हरे कृष्ण। पद्मने अध्याय मोक्ष संन्यास योग। ओम अज्ञानतिमिरान्धस्य ज्ञानाञ्जनशलाकया चक्षुरुन्मिलितं येन तस्मै श्रीगुरुवे नमः। श्रीचैतन्यमनोभीष्टं स्थापितं येन भूतले स्वयं रूपा कदापि ददाति स्वपदान्तिकं। वन्देऽहं श्रीगुरो श्रीयुतापदकमलं श्रीगुरुं वैष्णवांश श्रीरूपं साग्रजातं सगणरघुनाथान्वितं तं सजीवं साद्वैतं सावधूतं परिजनसहितं श्रीकृष्णचैतन्यदेवं श्रीराधाकृष्णपादान् सगणललिता श्रीविशाखान्वितांश हे कृष्णा करुणा सिंधु दीनबंधु जगत्पते गोपेश गोपिका कांता राधा कांता नमस्ते तप्त कांचन गौरांगी श्रीराधे वृंदावनेश्वरी वृषभानुसुते देवी प्रणमामि हरिप्रिये वाञ्छाकल्पतरुभ्यश्च कृपासिन्धुभ्येव च पतितानां पावनेभ्यो वैष्णवेभ्यो नमो नमः। नमो विष्णुपादाय कृष्णपृष्ठाय भूतले श्रीमते भक्तिवेदान्तस्वामिनिते नामिने नमस्ते सारस्वते देवे गौरवाणी प्रचारिणे निर्विशेषाय शून्यवादी पाश्चात्यदेशतारिणे जय श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासदि गौर भक्तवृंद हरे कृष्णा कृष्ण कृष्ण हरे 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 राम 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 हरे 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 कृष्णा कृष्ण कृष्ण हरे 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 राम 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 हरे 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 कृष्ण वाइस क्लियर उंदा क्लियर उंडु माताजी क्लियर उंडु ओके so nama almost so ini nama sattva gunata ಬಗ್ಗೆ mute ಮಾಡ್ತೀವಿ sattva gunata ಬಗ್ಗೆ ನಮ್ಮ because ಕೋಡೆದ ಚಾಪ್ಟರ್ ನಮ್ಮ ಮೂಜಿ ಗುಣತೆ ಇಂಚ ಬೇತೆ ಬೇತೆ ಒಂದು ನಮ್ಮ ಫಲಿತಾಂಶಲ ತೂದಿತ್ತ ನಮ್ಮ ಮಾರ್ಕ್ಸ್ ರೈಟ್ ಓಕೆ ಸೊ ಇತ್ತ ಇಂಚಿನ ಪಂಡ ಭಗವಂತ ನಮ್ಮ ಮೇನ್ ಆದ ಸತ್ವಗುಣದ ಬಗ್ಗೆ ನಿಜವಾದ ಆಧ್ಯಾತ್ಮಿಕ ಜ್ಞಾನ ಪಡೆಯೋದಂಡ ನಮ್ಮ ಬಂದಿತ್ತ ಫಸ್ಟ್ ನಮ್ಮ ಸತ್ವಗುಣಕ್ಕೆ ಬರೋದು ಅಟ್ಲೀಸ್ಟ್ ಸತ್ವಗುಣ ಗೊತ್ತಿಲ್ಲ ಮುಖ ಆಧ್ಯಾತ್ಮಿಕ ನಾದೊಂದು ಅವನ್ ಮಾಡ್ತಾರೆ ಶುದ್ಧವಾದ ಆಧ್ಯಾತ್ಮಿಕ ಪ್ರಗತಿ ಮಾಡ್ತಾರೆ ಈಸಿ ಆಗ್ತದೆ ಸೊ ಸತ್ವಗುಣದ ನಾಲೆಜ್ ಇಂಚ ಉಂಡು ಜ್ಞಾನ ಇಂಚ ಉಂಡು ಭಗವಂತ ದಾದೆನ್ ಪಂತಾರೆ ಸತ್ವಗುಣದ ಜ್ಞಾನ ಇಂಚ ಉಂಡು ಕೋಡೆದ ಕ್ಲಾಸ್ ನಮ್ಮ ಎಕ್ಸ್ಪ್ಲೇನ್ ಮಾಡ್ಬೇಕಾ ಸ್ಪಂದನೆ ಮಾಡ್ತೀವಿ ಸತ್ವಗುಣ ಬಂಡ ಟೆನ್ಷನ್ ಬಂಡ ಫುಲ್ ಕರ್ತವ್ಯ ಅಂತ ಮನಸ್ಸು ರಜಗುಣಟ್ಟು ಒಂದು ಎಂಕುದಾಲ ಬೋರ್ಡ್ ಆಸೆ ಬಿದ್ದು ಇಂಚ ಮನಸ್ಸು ತಮ್ಮ ಗುಣಟ ಕಲ್ಲೆಗುದಾಲ ಜ್ಞಾನ ಪೂಜೆ ಅಗಲು ಅಕಲ್ನ ಮನಸ್ಸು ದಂಚಿನದಾದ ಮನಸ್ಸನ್ನು ತಪ್ಪೇರು ಥ್ಯಾಂಕ್ ಯು ಮಾತಾಜಿ ಥ್ಯಾಂಕ್ ಯು ಹರೇ ಕೃಷ್ಣ सीता माता जी पढ़ने रहते सो त्यांच्या ज्ञान घेतोर ఒక ఆధ్యాత్మిక నాలెడ్జ్ ఉంటుంది घेतोर बुक धृतयाय धारयते मन प्राणेन्द्रिय क्रिया योगेनाभ्याविचारिण्या धृति सा पार्थ सात्विकी ಸೊ ಸಾತ್ವಿಕ ದೃಢತೆ ಎಂಚಕೊಂಡು ಸೊ ಮುರಿಯಲಾಗದ ಸಂಕಲ್ಪ ಒಂದೇ ಸಮಯ ನಡುವೆ ಯೋಗಾಭ್ಯಾಸವನ್ನು ಎತ್ತಿ ಹಿಡಿಯುವ ಸಂಕಲ್ಪ ಸೊ ದೃಢತೆ ಒಪ್ಕೊಂಡು ಪ್ರಭುಪಾದನ ಲೈಫ್ ನಮ್ಮ ತೋಡು ಕರೆಕ್ಟಾ ಸೊ ಆರ್ ಮಾರ್ನಿಂಗ್ ವಾಕ್ ಸೊ ಕಾಂಡೆ ಮಂಗಳಾರತಿ ಆಯ್ತಾ ಬೊಕ್ಕ ಆರ್ನ ಡಾಕ್ಟರ್ ಪಂದಿತ್ತಾರೆ ಬಿಕಾಸ್ ಆರ್ ಸ್ಟ್ರೋಕ್ ಆದಿತ್ತಾರೆ ಮಿಡಲ್ ಸೊ ಆ ಟೈಮ್ ಆರ್ನ ಡಾಕ್ಟರ್ ಪಂದಿತ್ತಾರೆ ಇದು ವಾಕಿಂಗ್ ಮಾಡ್ಕೊಳ್ಳಿ ಸೊ ಕಾಂಡೆ ಜಪ್ಪದ ಟೈಮ್ ಮಿಡಲ್ ಆರ್ ವಾಕಿಂಗ್ ಮಾಡ್ಕೊಂಡಿರ್ತಾರೆ ಬಿಕಾಸ್ ಆರ್ನ ಹೆಲ್ತ್ ಆ ಟೈಮ್ ಸರಿ ಸೊ ಆಯ್ತಾ ಬೊಕ್ಕ ವಾಕಿಂಗ್ ಮಾಡ್ಕೊಂಡಿರ್ತಾರೆ ಸೊ ಆಯ್ತಾ ಬೊಕ್ಕ ಕಿರಬತ್ತ ಗುರು ಪೂಜಾ ಆಯ್ತಾ ಬೊಕ್ಕ 2 ಗಂಟೆಗೆ ಭಾಗವತಂ ಕ್ಲಾಸ್ ಆಯ್ತಾ ಬೊಕ್ಕ ಅತಿ ದೈಪ ಹೊಂದಿರ್ತಾರೆ
ಮಾತಾ ಪ್ರಚಾರಗೆ ಬೇತೆ ಬೇತೆ ಕಂಟ್ರೀಸ್ ಬಂದಿತ್ತೆ, ಬೇತೆ ಬೇತೆ ರಾಜ್ಯಕ್ಕೆ ಬಂದಿರ್ತಾರೆ. ಐತ ಬೊಕ್ಕ ಮಧ್ಯಾಹ್ನ ಈವ್ನಿಂಗ್ ಬತ್ತಿ ಕೂಡ ಅವರ ಆರು ಬೇತೆ ಬೇತೆ ಜನಕ್ಕಲ್ ಮತ್ತೆ ಮೀಟಿಂಗ್ ಮಾಡ್ಕೊಂಡಿರ್ತಾರೆ. ಮಲ್ಲ ಮಲ್ಲ ಪ್ರೊಫೆಸರ್ಸ್ ನಕಲ್ ಬಾಕಿ ಪ್ರಭುಪಾದ ಮೀಟಿಂಗ್ ಮಾಡ್ಕೊಂಡಿರ್ತಾರೆ. ತಕ್ಲೆಗ್ ಚೂರ್ ಟೈಮ್ ಕೊರೊಂದಿರ್ತಾರೆ. ಐತ ಬೊಕ್ಕ 2 ಗಂಟೆ ಅಕಲ್ ನೋಟ್ಟು ಬೊಕ್ಕ 7 ಗಂಟೆ ಆನೆಗ ಭಗವದ್ಗೀತಾ ಕ್ಲಾಸ್. ಭಗವದ್ಗೀತಾ ಕ್ಲಾಸ್ ಆಯ್ ಬೊಕ್ಕ ರಾತ್ರೆ ಜಪುನ ದುಂಬು ಆರ್ ಓದೊಂದಿರ್ತಾರೆ. ಐತ ಬೊಕ್ಕ 10 ಗಂಟೆ ಆರ್ ಜೈದ್ 16 ಗಂಟೆ ಲಕ್ಕೊಂದಿರ್ತಾರೆ. 16 ಗಂಟೆ ಲಕ್ಕದ್ ಆರ್ 1 ಗಂಟೆ ಸ್ಟಾರ್ಟ್ ಮಲ್ತೊಂದಿರ್ತಾರೆ ಬರೆಯರ ಪುಸ್ತಕನ್ ಟ್ರಾನ್ಸ್ಲೇಟ್ ಮಾಡ್ತಾರೆ. ಐತ ಬೊಕ್ಕ ಪಾಂಡೆ 4 ಗಂಟೆ 4:30 ಮುಟ್ಟ ಟ್ರಾನ್ಸ್ಲೇಟ್ ಮಲ್ತೊಂದಿರ್ತಾರೆ. ಐತ ಬೊಕ್ಕ 4:30 ಬೊಕ್ಕ ಆರ್ ಮಂಗಳಾರತಿ ಅಟೆಂಡ್ ಮಲ್ತುಂಡು ಸೇಮ್ ಶೆಡ್ಯೂಲ್ 5 ಗಂಟೆಗೆ ಆರ್ ವಾಕಿಂಗ್ ಮಾಡ್ತಕೊಂಡಿರ್ತಾರೆ. ಸೊ ನಮ್ಮದು ಒಲಿ ಇತ್ತೆ ನಿಡಲ್ಡ್ ಒಲ್ಪಲ ಆರ್ ಜಪ್ಪುಜಿ ರಾತ್ರೆ 8 ಗಂಟೆಗೆ 16 ಗಂಟೆ ಲಕ್ಕೊಂದು. ಸೊ 10 ಗಂಟೆ 16 ಗಂಟೆ ಆಗುತ್ತಾ ರೈಟ್. 10 ಗಂಟೆ 16 ಗಂಟೆ. ಸೊ ಶಾರ್ಪ್ 16 ಗಂಟೆ ಅನ್ನಗ ಪ್ರಭುಪಾದ್ನ ಅಲ್ಪ ಅಲ್ರಾಮ್ ಅದು ಇತ್ತಿಚ್ 16 ಗಂಟೆ ಆಯಿ ಕೂಡ್ಲೆ ಅರ್ಲಕ್ಕೊಂದಿತ್ತೆ ಅರೆಗಿರ್ಲ ಪನ್ನೋದನ್ನ ಇತ್ತಿಚ್ ನಮಕ್ ಅಲ್ರಾಮ್ ಏತ್ ಬೊಟ್ಟುಂಡನ ನಮಗ್ ಗೊತ್ತಾಗ್ತಿಚ್. ಸೊ ಅರೆ ಪನ್ನೋಡನ್ ಇತ್ತಿಚ್ 16 ಗಂಟೆ ಆಯಿ ಕೂಡ್ಲೆ ಅರ್ಲಕ್ಕೊಂದಿತ್ತೆ. ನೆರೆ ಸ್ಟಾರ್ಟ್ ಕೇವಲ 2 ಗಂಟೆ ಖಾಲಿ 2 ಗಂಟೆ ಮಾತ್ರ ಪ್ರಭುಪಾದ್ ಜೊತೊಂದಿತ್ತೆ. ಸೊ ಐಕ್ ಭಕ್ತಿಡ್ ಒಂಜಿ ಶುದ್ಧ ಭಕ್ತನ ಒಂಜಿ ಕ್ಯಾರೆಕ್ಟರ್ ಉಂಡು ಅವ್ಯಕ್ತ ಕಾಲತ್ವಂ. ಅವ್ಯರ್ಥ ಕಾಲತ್ವಂ ಪಂಡ ಸಿಂಪ್ಲಿ ಟೈಮ್ ವೇಸ್ಟ್ ಮಲ್ಪುಜೆರ್ ಅಕಲ್ ನಮ್ಮ ಮಾತ ಟೈಮ್ ವೇಸ್ಟ್ ಮಾತ ಮಲ್ಪ ಅಕಲ್ ಟೈಮ್ ವೇಸ್ಟ್ ಮಲ್ಪುಜೆರ್. ಸೊ ಅವು ಅವ್ಯರ್ಥ ಕಾಲತ್ವಂ ಅವೆನ್ ನಮ್ಮ ಪ್ರಭುಪಾದ್ನ ಲೈಫ್ಡ್ ತೋಜಿ. ಸೊ ಐತ ಬೊಕ್ಕ ವರ್ಣಾಶ್ರಮ ಧರ್ಮದ ಬಗ್ಗೆ ಪ್ರಭುಪಾದ್ ಮುಲ್ಪ ಕೃಷ್ಣ ಬಂತಾರೆ. ಸೊ 4 ಟೈಪ್ ದ ವರ್ಣ ಉಂಡು ಬಹುಮತ. ಬ್ರಹ್ಮಚರ್ಯ, ಬ್ರಾಹ್ಮಣ ಕ್ಷತ್ರಿಯ ಬ್ರಹ್ಮಚರ್ಯ, ವೈಶ್ಯ ಶೂದ್ರ. ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ. ಸೊ ಬ್ರಾಹ್ಮಣನ ಕ್ಯಾರೆಕ್ಟರ್ ಏನ್ చెప్పను. ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರಾಣಾಂ ಚ ಪರಂತಪ. ಸೊ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರಾಣಂ ಚ ಪರಂತಪ ಕರ್ಮಾಣಿ ಅಕಲ್ ಎಂಚ ಡಿವೈಡ್ ಆಪೇರ್ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಅಕಲ್ ನಮ್ಮ ಎಂಚ ಡಿವೈಡ್ ಮಾಡ್ಕೋದು ಅಕಲ್ ಅನ್ಪಂಡ 4 ಎಂಚ ಮಲ್ಪೊಡು ಓ ಆಧಾರದ ಅಕಲ್ ಮಲ್ಪುನ ಕೆಲಸ ಪಂಡ ಬ್ರಾಹ್ಮಣರು ಮಕ್ಕಳ ಪೂಜೆ ಮಲ್ಪುವೆರ್. ಅಕಲ್ ಮಲ್ಪುನ ಕೆಲಸ ಭಗವಂತ ದಾದ ಪಂತೇರು ಭಗವದ್ಗೀತಾಡ್ ಚಾತುರ್ವರ್ಣಮಯ ಸಿಸ್ಟಮ್ ಗುಣ ಕರ್ಮ ವಿಭಾಗಶ ಒಂಜಿ ಗುಣ. ಎಸ್ ಪಂಡೆ ಸತ್ವಗುಣ ರಜಗುಣ ತಮಗುಣ. ಸೊ ಐತ ಬೊಕ್ಕ ಕರ್ಮ ಓಕೆ ಕ್ವಾಲಿಟೀಸ್ ಅಂಡ್ ಆಕ್ಟಿವಿಟೀಸ್ ಐತ ಬೊಕ್ಕ ಡಿವೈಡ್ ಮಾಡುತ್ತೆ. ಸೊ ಕರ್ಮಾಣಿ ಪ್ರವಿಭಕ್ತಾನಿ ಸ್ವಭಾವ ಸ್ವಭಾವ ಗುಣ. ಸೊ ಅಕಲ್ ಸ್ವಭಾವ ಬೊಕ್ಕ ಅಕಲ್ನ ಕೆಲಸ ಅವು. ಸೊ ಅಕಲ್ನ ಒಂಜಿ ಸ್ವಭಾವ ಬೊಕ್ಕ ಕೆಲಸ ಅಲ್ಲ ಗುಣತ ಮಿತ್ತ ಪ್ರಭಾವ ಬೂರುಂಡು ರೈಟ್. ಸತ್ವಗುಣ ರಜಗುಣ ತಮಗುಣ ಅಕಲ್ ಹೆಚ್ಚಿನ ಕೆಲಸ ಮಲ್ಪೆರ್ ಐತ ಮಿತ್ತ ಅಕಲ ಒಂಜಿ ಉಂಡು. ಸೊ ಮುಲ್ಪ ಬರೆತರ ಬ್ರಾಹ್ಮಣನ ಕ್ವಾಲಿಟೀಸ್ ಏತ್ ಕ್ವಾಲಿಟೀಸ್ ಉಂಡು ಬ್ರಾಹ್ಮಣನ. ಎಸ್ ಏತ್ ಕ್ವಾಲಿಟೀಸ್ ಉಂಡು ಬ್ರಾಹ್ಮಣ ಟೋಟಲ್ ಆಗಿ ಬೇರೆ ಗೊತ್ತುಂಟು. ಟೋಟಲ್ ಆದ ಕ್ವಾಲಿಟೀಸ್ ಉಂಟು 9 ಕ್ವಾಲಿಟೀಸ್. ಶಮೋದಮಸ್ತಪ ಶೌಚಂ ಶಾಂತಿರಾರ್ಜವಮೇವ ಚ ಜ್ಞಾನ ವಿಜ್ಞಾನಮಾಸ್ತಿಕ್ಯ ಬ್ರಹ್ಮ ಕರ್ಮ ಸ್ವಭಾವಜಂ. ಸೊ 9 ಕ್ವಾಲಿಟೀಸ್ ಉಂಟು ಬ್ರಾಹ್ಮಣನ. ಶಮೋ ಧಮಸ್ ತಪಸ್ ಶೌಚ ಒಕ್ಕ ಕ್ಲಾರ್ನೇಟ್ ಆರ್ಜವಂ ಓಕೆ ಐತ ಬೊಕ್ಕ ಜ್ಞಾನಂ ವಿಜ್ಞಾನಂ ಆಸ್ತಿಕ್ಯಂ. ಸೊ ಟೋಟಲ್ ಆದ್ 9 ಕ್ವಾಲಿಟೀಸ್ ಒಂಜಿ ಬ್ರಾಹ್ಮಣನೊರೆ. ವೈಶ್ಯನ 8 ಕ್ವಾಲಿಟೀಸ್ ಉಂಡು.
ವೈಶ್ಯನ 8 ಕ್ವಾಲಿಟೀಸ್ ಉಂಡು. ಶೌರ್ಯಂ ಲೆಕ್ಕ ಪಾಡ್ಯ ಮುನ್ಪನೆ ಲೆಕ್ಕ ಉಂಡು. ಶೌರ್ಯಂ, ತೇಜೋ, ಧೃತಿರ್, दाक्ष्यम, युद्धे चापि अपालयम, बొక్క దానం, ఈశ్వర భావ. సో 7 క్వాలిటీస్ ಉಂಟು. ಬొక్క ಒಂದು ಕ್ಷತ್ರಿಯನ, ವೈಶ್ಯನ ಕೃಷಿ, ಗೋರಕ್ಷ, ಬొక్క ವಾಣಿಜ್ಯ 3 ಕ್ವಾಲಿಟೀಸ್. ಬొక్క ಶೂದ್ರನ ಶೂದ್ರ ಎಂಚಿನ ಪರಿಚಾರ್ಯಾತ್ಮಕಂ ಕರ್ಮ ಕೆಲಸ ಮಾಡ್ತಾರ. ಓಕೆ, ಸೊ ಮುಲ್ಪ ಶಾಂತಿ ಸ್ವಭಾವ, ಬొక్క ಆತ್ಮ ಸಂಯಮ, ತಪಸ್ಸು, ಸಹನೆ, ಪ್ರಾಮಾಣಿಕತೆ, ಜ್ಞಾನ, ವಿವೇಕ ಮತ್ತು ಆಸ್ತಿಕ್ಯ. ಸೊ ನಮ್ಮ ಒಂದು ಮಾತ್ರ ಕ್ವಾಲಿಟೀಸ್ 100% ಇತ್ತಂದ ನಮ್ಮ ಬ್ರಾಹ್ಮಣ ಸ್ವಭಾವ ಕೋಪ. ಸೊ ಏರ್ಲ ಜನ್ಮಡ್ದ ಏರ್ಲ ಬ್ರಾಹ್ಮಣ ಆಪುಜರ್, ಜನ್ಮಡ್ದ ಏರ್ಲ ಕ್ಷತ್ರಿಯ ಆಪುಜರ್, ಜನ್ಮಡ್ದ ಏರ್ಲ ವೈಶ್ಯ ಆಪುಜರ್, ಜನ್ಮಡ್ದ ಮಾತೆರ್ಲ ಶೂದ್ರ ಮಾತೆರ್ಲ, ರೈಟ್? ಸೊ ಅದಕ್ಕೋಸ್ಕರ ಬ್ರಾಹ್ಮಣ ನಕ್ಲೆಗ್ ನೆನೊಂಜಿ ಪುದಾರ್ ಇತ್ತಂಡ, ದಾದ ಪುದಾರು ದ್ವಿಜ. ದ್ವಿಜ ಪಣ್ಣ ಅರ್ಥ ಎಂಚಿನ ಬ್ರಾಹ್ಮಣ ಪದದ ರೆಡ್ ದ್ವಿ ಪಣ್ಣ ರೆಡ್, ಜಾ ಪಣ್ಣ ರೆಡ್ ಜನ್ಮ. ರೆಡ್ ಜನ್ಮ. ಇದು ರೆಡ್ಡಿ ಜನ್ಮ ಪಂಡ ಎಂಚಿನ ಅರ್ಥ ಹೇಳ್ಕಂತ. ರೆಡ್ಡಿ ಜನ್ಮ ಪಂಡ ಎಂಚಿನ ಅರ್ಥ ಮಾತೆಲ್ಲ ಒಂದೇ ಜನ್ಮ ಇತ್ತು, ಬ್ರಾಹ್ಮಣರೆಲ್ಲ ಒಂದೇ ಜನ್ಮ. ಕಲ್ನ ಅವು ಜನಿ ಬಾರಿನ ಪಾಡು ದೀಕ್ಷೆದ ಒಂದು ತೊಂದ್ರೆ ಬೊಕ್ಕ ಕೊಡೊಂಜಿ ಜನ್ಮ ಕೊಡೊಂಜಿ ಜನ್ಮಗೆ ತಂದರೆ ದೀಕ್ಷಾ ಇಬ್ಬೊಕ್ಕ ಅಂಡ ಐತ ಅರ್ಥ ಹೆಚ್ಚಿನ ದೀಕ್ಷಾ ಇಬ್ಬೊಕ್ಕ ಕೊಡೊಂಜಿ ಜನ್ಮ ಅಂಡ ಓ ಜನ್ಮ ಆಕ್ಚುಲಿ ಇಲ್ಲೇ ನಮ್ಮ ಒಂಜಿ ಭೌತಿಕ ಜನ್ಮ ಮಾತೆರ್ಲ ಪುಟ್ಟುವೇರು, ರೈಟ್? ಅಪ್ಪನ ಯೋನಿ ಹಿಡಿದು ಮಾತೆಲ್ಲ ಪುಟ್ಟುವೇರು. ಐತ ಬೊಕ್ಕ ಬ್ರಾಹ್ಮಣ, ಕ್ಷತ್ರಿಯ, ಬೊಕ್ಕ ವೈಶ್ಯ ಅಕಲ್ ಮಾತರೆಗ್ಲ ಉಪನಯನ ಸಂಸ್ಕಾರ ಬಂದ ಹಾಕೋದು. ಮಾತರೆಗ್ಲ ಮೂಜಿ ಕ್ಯಾಟಗರಿ ನಕ್ಲೆಗ್ಲ ಹಾಕೋದು. ಬೊಕ್ಕ ಮೂಜಿ ಜನಕ್ಲ ಒಂಜಿ ಗುರು ಇತ್ತದ ಇತ್ತದ ಲೆಕ್ಕ ಉಪನಯನ ಸಂಸ್ಕಾರ ಆಗ್ತದೆ. ಹಾಗೆ ಇತ್ತನ ಬಂದಾದ ಶೋ ಮಲ್ಪ ಎಲ್ಲ ಈ ಕಾಸೊಂದು ಸ್ವಯಂ ಉಪನಯನ ಸಂಸ್ಕಾರ ಇಜ್ಜ ಕಲ್ನ ನಮ್ಮ ಪೂರ್ವಜನಕ್ಕೆ ಅದಕ್ಕೋಸ್ಕರ ಅನ್ನ ಮಲ್ತಂದಿಲ್ಲ ಅಕ್ಲೆಗ್ ಐತ ಮಹತ್ವ ಗೊತ್ತಿಚ್ಚಿ. ಬೊಕ್ಕ ಏರ್ ಉಪನಯನ ಕೊರ್ಪೆರ್ರೆ ಅವು ಜನಲ ಏನ ಫಾಲೋ ಮಲ್ಪುಚೆ. ಸೊ ದುಂಬುದ ಕಾಲಡು ಒಂದು ಮೂಜಿ ಕ್ಯಾಟಗರಿ ಬ್ರಾಹ್ಮಣ, ಕ್ಷತ್ರಿಯ, ಬೊಕ್ಕ ವೈಶ್ಯ ಮೂಜಿ ಜನಕ್ಲ ದೀಕ್ಷೆ ಆರ್ ಉಪನಯನ ಪನ್ಪಿನ ಆವೊಂದಿತ್ತದು. ಅಕಲ್ ಒಂಜಿ ಗುರುಕುಲಡ್ ಗುರುನ ಅಂಡರ್ ಅಕಲ್ ಕಲ್ತೊಂದಿತ್ತೆರ್ ಮಿತ ಬೇತೆ ಆರ್ಟ್. ಒಂಜಿ ಗುರು ಅಕ್ಲೆಗ್ ಶಸ್ತ್ರ ಎಂಚ ಒಂದು ಮಲ್ಪೊಡು, ನೆನೊಂಜಿ ಗುರು ಶಾಸ್ತ್ರ ಎಂಚ, ನೆನೊಂಜಿ ಗುರು ಬಿಸ್ನೆಸ್ ಎಂಚ. ಮೋಸ್ಟ್ ಆಫ್ ದಮ್ ಬ್ರಾಹ್ಮಣ ಬೊಕ್ಕ ಕ್ಷತ್ರಿಯ ನಕ್ಲೆಗ್, ವೈಶ್ಯ ನಕ್ಲೆಗ್ ಬೊಚ್ಚಿ ಅಂಡಲ ಕೆಲವು ಕಲ್ಪೊಂದಿತ್ತೆರ್. ಅಂಡ ಮೂಜಿ ಜನಕ್ಲ ದೀಕ್ಷೆ ಪಂತ ಹಾಕೊಂಡಿತ್ತೆರ್. ಇತ್ತೆ ಐತ ಅರ್ಥ ಎಂಚಿನ ಒಂಜಿ ಮಾತೆರ್ಲ ಭೌತಿಕ ಅನ್ಪಂಡೆ ಜನ್ಮ ಗೆತ್ತೊನ್ನಾಗ ಮಾತೆರ್ಲೆ ಶೂದ್ರ ಲೆಕ್ಕ ಮಾತೆರ್ಲೆ. ಇವನ್ ಬ್ರಾಹ್ಮಣನ ಮಗೆಲ್ಲ ಶೂದ್ರ ಇವನ್ ಕ್ಷತ್ರಿಯನ ಮಗೆನ ಶೂದ್ರ ಇವನ್ ವೈಶ್ಯನ ಮಗೆಲ್ಲ ಶೂದ್ರನ್ ಐತ ಬೊಕ್ಕ ಏನ್ ಶೂದ್ರಲ್ಲ ಮಗೆಲ್ಲ ಶೂದ್ರನ್. ಸೊ ಐತ ಬೊಕ್ಕ ಅಕ್ಲೆ ಗುರುಕುಲ ಮಾತ ನಾಲ್ ಜೋಕ್ಲೆಗ್ಲ ಗುರುಕುಲ ಪಾಡೊಂದಿತ್ತೆ. ಅಕ್ಕಲ್ನ ಸ್ವಭಾವದ ಪ್ರಕಾರ ಫಾರ್ ಎಕ್ಸಾಂಪಲ್ ಬ್ರಾಹ್ಮಣನ ಮಗೆಯಲ್ಲಿ ಅಂಡ್ ಐ ಬಿಸ್ನೆಸ್ ಮೈಂಡೆಡ್, ಸೊ ವೈಶ್ಯನ ಕ್ಯಾಟಗರಿ ಹೋಗ್ತಾರೆ. ವೈಶ್ಯನ ಮಗ ಆಯ್ ಚೂರು ಶೌರ್ಯ ಮಾತೊಂದು ಸ್ವೈಗ್ ಒಂದು ಕ್ಯಾಟಗರಿ ಪಾಡುವರು ಕ್ಷತ್ರಿಯನ ಕ್ಯಾಟಗರಿಗೆ. ಬೊಕ್ಕ ಶೂದ್ರನ ಮಗೆಲ್ಲ ಅಂಡ್ ಆಯ್ ಮಸ್ತ್ ಬುದ್ಧಿವಂತ ಬೊಕ್ಕ ಮಸ್ತ್ ತಾಳ್ಮೆ ಅವು ಮಾತೊಂದು ಬ್ರಾಹ್ಮಣನ ಫುಲ್ ಕ್ವಾಲಿಟೀಸ್ ಬ್ರಾಹ್ಮಣ ಆದ್ರೆ. ಬೊಕ್ಕ ಕ್ಷತ್ರಿಯನ ಮಗೆಲ್ಲ ಆಯ್ ಮಾತ ದುರ್ಬುದ್ಧಿ ಉಂಟು. ಸೊ ಇದು ಶೂದ್ರನ ಕ್ವಾಲಿಟಿ ಪಾಡುವರು. ದುರ್ಬುದ್ಧಿ ಪಣ್ಣ ದುರ್ಬುದ್ಧಿ ಅತ್ತ ಚೂರು ಬೇತೆಕ್ಲ ಹಿಡ್ದು
ಸಂಯಮ ಮಾತ ಸಂಚ ಇವನ್ ಬಿಕಾಸ್ ಶೂದ್ರ ಪಂಡ ಬ್ಯಾಡ್ ಕ್ವಾಲಿಟೀಸ್ ಅತ್ತು ಇತ್ತೆ ಆಕ್ಚುಲಿ ಭಾಗವತಂದು ಶೂದ್ರನ ಕೆಲವು ಮಾತ್ರ ಕ್ವಾಲಿಟೀಸ್ ಕೊಡ್ತಾರೆ ಅವು ಓದುಂಡ ನಮಗ್ ಗೊತ್ತಾಗ್ತದೆ ಕಲಿಯುಗದ ಜನಕ್ಕೆ ಶೂದ್ರಲ್ಲ ಬಿಕಾಸ್ ಶೂದ್ರ ಲಾಯಲ್ ಆನೆಸ್ಟ್ ಮಸ್ತ್ ಲಾಯಲ್ ಉಪ್ಪೆಗೆ ఆయన ಮಾಸ್ಟರ್ ಶೂದ್ರ ఒక ಮಸ್ತ್ ಆನೆಸ್ಟ್ ಉಪ್ಪೆ ಸರಿಯಾದ ಇನ್ಫಾರ್ಮೇಶನ್ ಕೊಡ್ಪ ఆయన ಮಾಲೀಕಗ್ ಅವ್ ಮಾತುಂಡು ಅಂಡ ಕಲಿಯುಗಡ ಅವ್ ಮಾತ ಈಜಿ ಸೊ ನಮ್ಮ ಶೂದ್ರಡ್ದೆಲ್ಲ ಕಡೆ ಉಲ್ಲ ನಮ್ಮ ಆಕ್ಚುಲಿ ತುಂಡ ಸೊ ಇತ್ತೆ ಮಾತ ಕ್ವಾಲಿಟೀಸ್ ಅಕ್ಲೆಗ್ ಬ್ರಾಹ್ಮಣ ಅಕ್ಲೆಗ್ ದ್ವಿಜ ಪನ್ನದಾಯಿಕ್ ಪಂತರು ಬಿಕಾಸ್ ಅಕ್ಲೆಗ್ ನೆನಂಜಿ ಜನ್ಮ ತಿಕ್ಕೊಂಡು ಆಧ್ಯಾತ್ಮಿಕ ಜನ್ಮ ಅವು ಆಧ್ಯಾತ್ಮಿಕ ಜನ್ಮ ದೀಕ್ಷೆ ಪಂಡ ಎಂಚಿನ ಆಧ್ಯಾತ್ಮಿಕ ಜನ್ಮ ನಮ್ಮ ಮಾತರೆಗ್ಲ ಜನ್ಮ ಆಗ್ತದೆ ಸೊ ನೆನಂಜಿ ಜನ್ಮ ಪಂಡ ಅರ್ಥ ಎಂಚಿನ ಆಧ್ಯಾತ್ಮಿಕ ಜನ್ಮ ವಿಚ್ ಈಸ್ ಇನ್ ಕಾಂಟ್ಯಾಕ್ಟ್ ಟು ಕೃಷ್ಣ ಕೃಷ್ಣಗ್ ಡೈರೆಕ್ಟ್ ಕಾಂಟ್ಯಾಕ್ಟ್ ಆತಿನ ಜನ್ಮ ಸೊ ಅವು ಖಾಲಿ ಒಂಜಿ ಗುರು ತನ್ನ ದೀಕ್ಷೆಡ್ದು ಕೊರೋದು ಇಜ್ಜಿಂದ ಕೃಷ್ಣ ನೆನಪ ಪೋವರ ಸಾಧ್ಯ ಇಜ್ಜಿ ಓಕೆ ಸೊ అవును నెక్స్ట్ వైశ్య ಕ್ಷತ್ರಿಯನ ಕ್ವಾಲಿಟಿ ಶೌರ್ಯ ತೇಜಸ್ಸು ದೃಢ ಸಂಕಲ್ಪ ದಾಕ್ಷತೆ ಯುದ್ಧದಲ್ಲಿ ಧೈರ್ಯ ಔದಾರ್ಯ ಮತ್ತು ನಾಯಕತ್ವ ಸೊ ಒಂಜಿ ರಾಜಗುಂದು ಮಾತ ಬೋರ್ಡ್ ನಾಯಕತ್ವ ಬೋರ್ಡು ಶೌರ್ಯ ಬೋರ್ಡು ಬೊಕ ಯುದ್ಧೇ ಚಾಪಿ ಅಪಾಲಯಂ ಇತದ ಜನಕಲ್ ಮಾತುಲ್ಲ ಡೋಗ್ದಿನಕ್ಕೆ ಶೌರ್ಯ ಧೈರ್ಯ ಮತ್ತು ತುಚ್ಪಾರ್ ಕ್ಷತ್ರಿಯ ಪಂಡೇರ್ ನೆನ ಬರ್ಕೊಂಡು ಗವರ್ಮೆಂಟ್ ಒಂದು ಬೊಕ್ಕ ಅಡ್ಮಿನಿಸ್ಟ್ರೇಷನ್ ಪೊಲಿಟಿಕಲ್ ಲೀಡರ್ಸ್ ಮತ್ತೆ ನೆನ ಬರೋದು ಅಂಡ ಅಲ್ಪ ಧೈರ್ಯ ಶೌರ್ಯ ನಾವು ಖಾಲಿ ಸ್ಟೇಜ್ ಎದುರು ಮಾತ್ರ ಯುದ್ಧ ಭೂಮಿಗೆ ಹೋದು ನಿಖಲ್ ಯುದ್ಧದ ಒಂಜಿ ಗನ್ನನ್ ಪತ್ತೊಂದು ಯುದ್ಧ ಮಾಡ್ತಾರೆ ಬಾರ್ಡರ್ ನಂತ ಉಂತುಲೆ ಪಂಡ ಓ ಪೊಲಿಟಿಷಿಯನ್ ಒಂಥರ ರೆಡಿ ಇರ್ತದೆ ಎಷ್ಟ್ ಸಣ್ಣ ಮಲ್ಪೆರ್ ಸೋಲ್ಜರ್ಸ್ ಅಂತ ಸಣ್ಣ ಮಲ್ಪೆರ್ ಅಕಲ್ ಪೋದಿ ಯುದ್ಧ ಮಲ್ಪುಚೆ ದುಂಬುದ ರಾಜನ ಆಲ್ದು ದುರ್ಯೋಧನ ಪೋತಿನ ಬಣ್ಣ ಅಯ್ಯದ್ದು ಕಡೆ ಏರ್ಲಿ ಇರ್ತದೆ ಅಟ್ಲೀಸ್ಟ್ ಯುದ್ಧ ಭೂಮಿ ಹೋದು ಯುದ್ಧ ಅಂಡಲ ಮಾಡ್ತಾರೆ ಇತದ ಜನಕ್ಕೆ ಲಾಸ್ಟ್ ಐತಿದ್ದೆಲ್ಲ ಕಡೆ ಅವ್ರು ಯುದ್ಧ ಭೂಮಿ ಪೋಯಿರಲ್ಲ ಮನಸ್ಸಾಗ್ತಿದ್ದ ಪೊಲಿಟಿಷಿಯನ್ ಮಾತ ಪೊಲಿಟಿಷಿಯನ್ ಅಟ್ಲೀಸ್ಟ್ ಒಂಜಿ ಸರ್ತಿ ಲೈಫ್ ಟೈಮ್ ಹಿಡ್ಕೋದು ಬಾರ್ಡರ್ ಹಿಡ್ಕೋದು ಯುದ್ಧ ಮಾಡ್ತಾರೆ ಹೌದು ಅಪ್ಪ ಗೊತ್ತಾಗ್ತದೆ ಏತು ಜನ ಉಂಟು ಬೇರೆ ನೆಕ್ಸ್ಟ್ ಟೈಮ್ ಎಲೆಕ್ಷನ್ ಸೊ ದಿಸ್ ಇಸ್ ಕಾಲ್ಡ್ ಕ್ಷತ್ರಿಯ ಅಂಡ್ ಇತ್ತೆ ಅವಲ ತೋಜುಚಿನ ಮತ್ತ ಅಂಚಿನ ಕ್ಷತ್ರಿಯ ಪಂಡಿಂಚಿನ ಕ್ಷತತ್ರಾಯತಿ ಇತಿ ಕ್ಷತ್ರಿಯ ಎರೆಗಾಂಡಲ ಅಲ್ಪ ಇನ್ಸಲ್ಟ್ ಎರೆಗಾಂಡಲ ಜೋಕುಲೆಗ್ ಬೊಕ್ಕ ಮಲ್ಲ ರಿಲೇಟಿವ್ ಜಾಸ್ತಿ ಏಜ್ ಆತಿನಕ್ಲೆಗ್ ಆರ್ ಕೊಂಜೋನಕ್ಲೆಗ್ ದಾದಂಡಲ ಅಪಮಾನ ದಾದಂಡಲ ಅನ್ಯಾಯ ಅಂಡ ಅಕ್ಕಲೆಗ್ ಉಂಟರಲ ಶಕ್ತಿ ಪೂಜೆ ಪಂಡ ಆತು ಬಾಯ್ಲ್ ಆಂದುಕೊಂಡು ಬ್ಲಡ್ ಎಣ್ಣ ಅವ್ ಜನ ಕೇಳ್ಕೊಳ ಏರ್ ಅಪಮಾನ ಮಲ್ದೇರ್ ಏರ್ ಒಂದು ಮಲ್ದೇರ್ ಅನ್ಯಾಯ ಮಲ್ದೇರ್ ಸೊ ಅಂಚಿನ ಕ್ಷತ್ರಿಯನ ಕ್ಲಿಕ್ಟರ್ ಇತ್ತದ ಸೋ ಕಾಲ್ಡ್ ಇಟ್ಸ್ ನಾಟ್ ರೈಟ್ ಆಯ್ತ ಬೊಕ್ಕ ವೈಶ್ಯ ಪಂಡ ಬಿಸ್ನೆಸ್ ಮೆನ್ ಅಂತ ಅಂತಾರೆ ಸೊ ಬಿಸ್ನೆಸ್ ಮೆನ್ ಪಂಡ ಇತ್ತದ ಜನಕ್ಕೆ ಲೆಕ್ಕ ಬಿಸ್ನೆಸ್ ಪ್ರಾಫಿಟ್ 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 ಅನ್ನು ನೋ ಕೃಷಿ ಬಿಸ್ನೆಸ್ ಪಂಡ ಅವು ಇತ ಬಿಸ್ನೆಸ್ ಆಡು ಕೃಷಿ ಬಿಸ್ನೆಸ್ ಬೇತೆ ಓಲ ಬಿಸ್ನೆಸ್ ಅಪ್ಲಿಕೇಬಲ್ ಇಚ್ ಬೇತೆ ಓಯ್ತಲ ಬಿಸ್ನೆಸ್ ಅಪ್ಲಿಕೇಬಲ್ ಕೃಷಿ ಬೊಕ್ಕ ವೈಶ್ಯ ಪಂಡೆಂಚಿನ ಗೋರಕ್ಷಣೆ ಮಲ್ಪೊಡೆ ಗೋರಕ್ಷಣೆ ಇಜ್ಜಿಂದ ಈಸ್ ನಾಟ್ ಅ ವೈಶ್ಯ ಬೊಕ್ಕ ಐಟ್ ಬತ್ತಿನ ಕಾಸ್ದಾದೊಂದು ಅವು ನಿಜವಾದ ವಾಣಿಜ್ಯ ಸೊಸೈಟಿಗೆ ವಾಣಿಜ್ಯ ಮಾತ್ರ ಕೊಡ್ಕೊಂಡು ಬೊಕ್ಕ ಇವು ವೈಶ್ಯರಿಗೆ ಸಹಜವಾದ ಕೆಲಸ ಬೊಕ್ಕ ಶ್ರಮ ಮತ್ತು ಸೇವೆ ಇದು ಶೂದ್ರರಿಂದ ಸಹಜವಾದ ಕೆಲಸ ಸೊ ಶ್ರಮ ಬೊಕ್ಕ ಸೇವೆದಾದೊಂದು ಶೂದ್ರ ಅಂಡ್ ಇತ್ತ ನಮ್ಮ ತೋಲಿ ಕಲಿಯುಗದ ಶ್ರಮಲ ಇಜ್ಜಿ ಸೇವೆಲ ಇಜ್ಜಿ ಸೊ ನಮ್ಮ ಶೂದ್ರ ಕ್ಯಾಟಗರಿಲ್ಲ ಬಲ್ಪುಜ ಓಕೆ ಸೊ ದಟ್ಸ್ ವಾಟ್ ಭಗವಂತ ಬಂದ್ರೆ ತಗೊಂಡಿಲ್ಲ ಅದಕ್ಕೋಸ್ಕರ ಇಂಚಿನ ಕಲಿಯುಗಡ ನಮಕ ಹರೇ ಕೃಷ್ಣ ಮಹಾಮಂತ್ರ ಕೊರದು ವೈಷ್ಣವನ ಸ್ಟೇಜಿಗೆ ಗೆತೊಂದು ಪೋಪಿನ ಅವು ಖಾಲಿ ಪ್ರಭುಪಾದಿಗೆ ಮಾತ್ರ ಸಾಧ್ಯ ಸೊ ದಟ್ಸ್ ವಾಟ್ ಶ್ರೀಲ ಪ್ರಭುಪಾದ್ ಡಿಡ್ ರೈಟ್ ಇಂಚಿನ ಅಂಜಿ ಸಿಟಿಸನ್ಶಿಪ್ ನಮ್ಮ
ಒಯ್ಕಿಲ ಪ್ರಯೋಜನ ಇಜ್ಜಿ ನಮ್ಮ ಒಂದು 4 ಕ್ಯಾಟಗರಿಗಳ ನಮ್ಮ ಬರ್ಪುಜ ಅಂಚಿನ ಜನಕ್ಲೆಗ್ ನಮ್ಮ ಮಾತ ಪಂಚಮ ವರ್ಗದಕ್ಲೆ ನಮಕ್ ಇಂಚಿನ ಕ್ವಾಲಿಟಿ ಇಂಚಿನ ಒಂಜಿ ಕ್ವಾಲಿಟಿಲ ಇಜ್ಜಿ ಭಗವಂತ ಪನ್ಪುನ ಅಂಚಿನ ಒಂಜಿ ಜನಕ್ಲೆಗ್ ಪ್ರಭುಪಾದ್ ನರಿಕೃಷ್ಣ ಮಹಾಮಂತ್ರನ್ ಕುರ್ದು ನಿಕಲ್ ಭಗವಂತನ ಶುದ್ಧವಾತಿನ ನಾಮ ಜಪ ಮಲ್ಪಲೆ ಯಾನ್ ನಿಕ್ಲೆಗ್ ಗೋಲೋಕಗೆ ತೊಲ್ಪೋpe ಪಂದ್ ಪ್ರಾಮಿಸ್ ಮಲ್ಪುನ ಪ್ರಭುಪಾದ್ ಮಾತ್ರ ಸಾಧ್ಯ ಬೇರೆಗ್ಲ ಸಾಧ್ಯ ಸೊ ಪ್ರಭು ಸರ್ವಜೀವಿಗಳ ಮೂಲ ಸರ್ವವ್ಯಾಪಿ ಸೊ ಐಕೋಸ್ಕರ ಇತ್ತ 4 ವರ್ಗ ಕ್ಯಾಟಗರಿ ನಮ್ಮ ಮಲ್ತಿಂದ ಹೇಗೆ ಎಸ್ ಭಗವಂತ ಇಂಚ ಕ್ಯಾಟಗರಿಯಿಂದ ಹೆಂಗ್ ಮಲ್ತೀನಿ ಯಾರು ಒಟ್ಟಿಗೆ ಒಟ್ಟಿಗೆ ಉಪ್ಪೊಲಿ ಆಯ್ತಾ ಡಿವಿಷನ್ ಹೇಗೆ ವೈ ದೇರ್ ಇಸ್ ಅ ಡಿವಿಷನ್ ಊರಾಗೆಲ್ಲ ಬ್ರಾಹ್ಮಣ ವ್ರತ ಮಂತಿಂದ ಸನ್ ರೈಸ್ ಮಲ್ಪಲ್ಲ ಸನ್ ರೈಸ್ ಮಲ್ಪಲ್ಲ ಎಸ್ ಆಶ್ರಮ ಇಷ್ಟ ಅಕುಲ್ ಕರ್ಮ ಮಂತದ ಸಿದ್ಧಿ ಮಲ್ಪುಲಿ ಅಂಚ ಕರ್ಮದ ಅನುಸಾರ ಅಂದಾಜು ಮಲ್ಪಲ್ ಕರ್ಮ ಸರಡು ಸಿದ್ಧಿ ಮಂಡ ಪಡೆಯೋಲಿ ಪಂಡ ಕರ್ಮದ ಅನುಸಾರ ನಮ್ಮ ಭಗವಂತನ ಪ್ರಾಪ್ತಿ ಮನ್ಪೊಲಿ ಬಂದು ಎಸ್ ಎಸ್ ಎಕ್ಸಾಂಪಲ್ ತೋಲೆ ಟೆಂಪಲ್ಡ್ ನಮ್ಮ ಟೆಂಪಲ್ ಬರೋದೊಂದು ಟೆಂಪಲ್ಡ್ ಖಾಲಿ ಪೂಜಾರಿ ಇತ್ತಂಡ ಯಾವ ಬ್ರಾಹ್ಮಣ ನಕಲ್ ಶ್ರೇಷ್ಠಗೆ ಅಂಚದು ಪೂಜಾರಿ ನಕಲ್ ಮಾತ್ರ ಯಾವ ಬೇರೆ ಏರ್ಲ ಬುಡ್ಚಿ ಚಂದ್ರ ಹಾಕೊಂಡ ಅಲ್ಪ ಏರ್ ಮಾತಬೋಡು ಓಕೆ ಪೂಜಾರಿ ನಕಲ್ ಒಂಜಿ ಕ್ಯಾಟಗರಿ ಮಾಡ್ಕೋಗ ಬೊಕ ಬೇತೆ ಏರ್ ಮಾತಬೋಡು ಎಸ್ತಾನ್ಲೆ ನಿಂಗಲ್ ಮಾತ ದೇವಸ್ಥಾನ ಹೋದ ಬೇತೆ ಏರಬಹುದು ಸೇವಕೇರ್ ಭಕ್ತರು ನಾವು ಮಾತ ಭಕ್ತ ಮಾತ ಎಸ್ ಸೇವಕೇರ್ ಕ್ಲೀನ್ ಮಲ್ಪರೆ ಎಸ್ ಇತ್ತೆ ಟೆಂಪಲ್ಡ್ ಆಫೀಸ್ ಬಂದು ಪೂಜಾ ಆಫೀಸ್ ಬೇಲೆ ಮಲ್ಪನಕಲ್ ಬೊಡ್ಚ ನಮಕ್ ಬೋಡು ಪ್ರತಿಯೊಂದು ಟೆಂಪಲ್ಡ್ ಬೋರ್ಡ್ ಅಕೌಂಟ್ ಆಯ್ತು ಬೊಕ್ಕ ಅಕೌಂಟೆಂಟ್ ಮ್ಯಾನೇಜ್ಮೆಂಟ್ ಎಸ್ ಆಯ್ತು ಬೊಕ್ಕ ವಾಚ್ಮನ್ ನಕಲ್ ಬೋಡು ಏರ್ಲ ಬತ್ತನ್ನ ಉಲೈಗೆ ತಂದು ವಾಚ್ಮನ್ ನಕಲ್ ಬೋಡು ಉಲೈ ರಶ್ ಅಂಡ ಜನಕ್ಲೆಗ್ ಅಂಚಿಂಚಿ ಕಡಕ್ ಕುಡ್ರೆ ಅಲ್ಪಲ ಜನಕಲ್ ಬೋಡು ವಾಚ್ಮನ್ ನಕಲ್ ಬೋಡು ಅಲ್ಪಲ ಬೇದಾಂಡಲ ಇತ್ತೆ ಮತ್ತೆ ಪಿಕ್ ಪಾಕೆಟ್ ಮತ್ತೆ ಸ್ಟಾರ್ಟ್ ಆಗ್ತದೆ ಸಕ್ಲೆ ಮತ್ತೆ ತೂವೇರೆ ಬೋಡು ಅಲ್ಪ ರೈಟ್ ಆಯ್ತ ಬೊಕ್ಕ ಟೆಂಪಲ್ ದ ಉಲೈ ಬೇತೆ ಬೇತೆ ಬುಕ್ ಸ್ಟಾಲ್ಸ್ ಉಪ್ಕೊಂಡು ಬೇತೆ ನಿಖಿಲ್ನ ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಮಾಡ್ತಾರೆ ಜಪ ಸ್ಟಾಲ್ ಉಪ್ಕೊಂಡು ರೈಟ್ ಸ್ಟಾಲ್ ಮಾತ ತೂವೇರೆ ಅದು ಮತ್ತೆ ಎಂಚಿನ ಮಾತೆರ್ಲ ಇತ್ತೆ ಪಂಡ್ರ ಪೂಜಾರಿ ನಕಲ ಸೇವೆ ಬಿಕಾಸ್ ಅಕಲ್ ಮಾತ ದೇವರ್ನ ಕೈತಾಲುಲ್ಲೇರು ದಟ್ಸ್ ವೈ ದೇ ಆರ್ ಬಿಗ್ ಐ ಆಮ್ ಅ ಸ್ಮಾಲ್ ಪರ್ಸನ್ ಖಾಲಿ ಪಿದಾ ಹಿಡ್ದು ಸೇವೆ ಮಾಡ್ತಂದಿಲ್ಲ ಪಂಡ್ರಪ್ಪನ ನೋ ರೈಟ್ ಸೊ ಅಂಚ ಪಂಡ್ರ ಈವನ್ ಪೂಜಾರಿಲ ಇಂಪಾರ್ಟೆಂಟ್ ಪಿದಾ ಕೆಲಸ ವಾಚ್ಮನ್ ಇಂಪಾರ್ಟೆಂಟ್ ಅಡಿಪುನ ಅಡಿಪುನ್ ಉಲ್ಲೇರು ಅರ್ಲೆ ಇಂಪಾರ್ಟೆಂಟ್ ಅಲ್ಪ ಎಲ್ಲ ಏನ್ ಕೆಲಸ ಮಾಡ್ತಂದ್ರೆ ಅರ್ಲೆ ಇಂಪಾರ್ಟೆಂಟ್ ಕುಕಿಂಗ್ ಮಾಡ್ತಂದ್ರೆ ಅರ್ಲೆ ಇಂಪಾರ್ಟೆಂಟ್ ಕೃಷ್ಣಗ್ ಮಾತ್ರ ಇಂಪಾರ್ಟೆಂಟ್ ಬುಕ್ ಸ್ಟಾಲ್ ಬುಕ್ ಸೇಲ್ ಈಸ್ ಆಲ್ಸೋ ವೆರಿ ಇಂಪಾರ್ಟೆಂಟ್ ಫಾರ್ ಕೃಷ್ಣ ಸೊ ನಮ್ಮ ದುಂಬುದ ವರ್ಣಾಶ್ರಮ ಧರ್ಮ ಅಂಚೆ ಇತ್ತು ಮಾತೆರ್ಲ ಭಗವಂತನ ಸೇವೆಗೋಸ್ಕರ ಒಂಜಾಗುತ್ತೆ ಇತ್ತೆ ಅವು ಮಾತ ದಾಯಿಗಿತ್ತು ನಮ್ಮ ವರ್ಣಾಶ್ರಮ ಧರ್ಮ ದಾಯಿಗ್ ಫಾಲೋ ಮಲ್ಪರ ಅವನಿಚ್ಚು ಬಿಕಾಸ್ ನಮ್ಮ ಭಗವಂತನ ಅರೌಂಡ್ ಇಜ್ಜ ನಮ್ಮ ಮಾತ ನಮ್ಮ ಸ್ವಾರ್ಥ ಉಂಡ ಅದಕ್ಕೋಸ್ಕರ ವರ್ಣಾಶ್ರಮ ಧರ್ಮ ಫಾಲೋ ಮಲ್ಪರ ಅವ್ನು ಇಜ್ಜಿ ಜನಕ್ಲೆಗ್ ದಟ್ಸ್ ವೈ ಏರ್ಲ ಬ್ರಾಹ್ಮಣ ಏರ್ಲ ಕ್ಷತ್ರಿಯ ವೈಶ್ಯ ಶೂದ್ರ ಅವ್ನು ಇಜ್ಜೆ ಬಿಕಾಸ್ ಭಗವಂತನ ಮೇನ್ ಅದು ದಿಯೊಂದು ಇಜ್ಜರು ಮಾತೆಲ್ಲ ಕಂಪೇರ್ ಮಲ್ಪರೆ ಸ್ಟಾರ್ಟ್ ಮಲ್ತಾರೆ ದಾಯಿಗೊಂದು ಮ್ಯೂಟ್ ಮಾಡ್ತೀವಿ ವರ್ಣಾಶ್ರಮ ಧರ್ಮ ದಾಯಿಗ್ ಫೇಲ್ ಆಡ್ ಬಿಕಾಸ್ ದೇ ಸ್ಟಾರ್ಟೆಡ್ ಟು ಕಂಪೇರ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತಾರೆ ಓ ಪೂಜಾರಿ ನಕ್ಕೆಲ ದೇವರ್ನ ವಿತ್ ಕೈತಾಲ್ ಉಪ್ಪೆರ್ಸು ಅಕ್ಲೈ ಜಾಸ್ತಿ ಫೇಮ್ ತಿಕ್ಕೊಂದು ನಮ್ಮ ಮುಲ್ಪ ಅಡಿಪೊಂದಿಲ್ಲ ನಮ್ಮ ಕೇರಳ ತೂ ಒಂದು ಇಚ್ಚೇರು ಎಸ್ ಸೊ ಮಾತಾಡಿಗ್ಲ ಬಿಕಾಸ್ ದಾಯಿಗಿನ್ ಸ್ಟಾಂಡ್ ಬಿಕಾಸ್ ಅಲ್ಪ ದೇವೇರ್ನ ಕಾನ್ಸೆಪ್ಟ್ ಇತ್ತಿಜಿ ನಮ್ಮ ಸೇವೆ ದಾಯಿಗ್ ಮಲ್ತಂದ್ರು ಏರಿಗೋಸ್ಕರ ಮಲ್ತಂದಿಲ್ಲ ದೇವರಿಗೋಸ್ಕರ ಅಕಲ್ ದೇವರನ್ ಮದೆಸ್ ಪೋಯರು
ಬೊಕ್ಕ ದಾದಾಂಡ್ ಉಲೈ ಕಾನ್ಫ್ಲಿಕ್ಟ್ ಶುರು ಆಯ್ತು. ದಟ್ಸ್ ವೈ ಇಟ್ ಗಾಟ್ ಫೇಲ್. ಸೊ ಐಕೋಸ್ಕರ ನಮ್ಮ ಇತ್ತಿತ್ತುವಲ್ಲಿ ಅವು ಮಾತ ಕುಡವರ ಕಣರೆ ಹಾಕಿಸ್ ಆಬ್ವಿಯಸ್ಲಿ. ಅಂಡ್ ಇತ್ತೆ ನಮ್ಮ ದಾದೊಂದು ಸೇವೆ ಮಾಡ್ತಂದಿಲ್ಲ, ಅವೇನು ಭಗವಂತಗೋಸ್ಕರ ಅರ್ಪಣೆ ಮಾಡ್ಕೊಳ್ಳಿ, ಅವೇನ್ ಪನ್ಪುನ ಕೆಲಸನ ಭಗವಂತಗ್ ಅರ್ಪಣೆ ಮಾಡ್ಕೊಳ್ಳಿ. ದಟ್ ಈಸ್ ವಾಟ್ ಇಟ್ ಇಸ್ ಕಾಲ್ಡ್ ಲೈಕ್ ದಟ್. ಓಕೆ, ಭಗವಂತಗ್ ಅರ್ಪಣೆ ಮಲ್ಪುಲೆ ಪಂಡ ಹೆಂಚಿನ ಯಾನ್ ಮಲ್ಪುನ ಕೆಲಸದ ಅದೊಂದು ಅಲ್ಪ ಭಗವಂತನೇ ಸೆಂಟರ್. ನಾನು ಏರೇ ಕೆಲಸ ಮಾಡ್ತಂದಿಲ್ಲ ಭಗವಂತಗೋಸ್ಕರ. ಈತ್ ಮಲ್ಲ ಟೆಂಪರ್ಡ್ ಬೇತೆ ಬೇತೆ ಜನಕ್ಕಲ್ ಕೆಲಸ ಮಾಡಿ ಏರಿಗೋಸ್ಕರ, ರಾಧಾ ಗೋವಿಂದಗೋಸ್ಕರ, ಪ್ರಭುಪಾದಗೋಸ್ಕರ, ನಮ್ಮ ಸ್ವಾರ್ಥಗೋಸ್ಕರನ. ದಟ್ಸ್ ವಾಟ್ ಇಟ್ ಶುಡ್ ಬಿ. ಓಕೆ, ಸೊ ನಮ್ಮ ಕಂಪೇರ್ ಮಾಡ್ಕೊಂಡಿದ್ದನ್ನ ದೆನ್ ವಿ ಕಾಂಟ್ ಸರ್ವ್ ಕೃಷ್ಣ. ಸೊ ಅಗ್ನಿ ಹೊಗೆಯಿಂದ ಆವೃತಗೊಂಡ ಪ್ರತಿಯೊಂದು ಪ್ರಯತ್ನವು ಯಾವುದಾದರೂ ದೋಷದಿಂದ ಆವೃತವಾಗಿರುತ್ತದೆ. ಕುಂತಿಯ ಮಗನಾದ ಅರ್ಜುನನೇ, ಮನುಷ್ಯ ಸ್ವಧರ್ಮದಿಂದ ಬರುವ ಕರ್ಮವು ದೋಷದಿಂದ ಕೂಡಿದ್ದರೂ ಅದನ್ನು ಬಿಡಬಾರದು. ಸೊ ಕೆಲವರ ನಮ್ಮ ಕೆಲಸ ಸರಿ ಪುಚ್, ಬಟ್ ಪ್ರಯತ್ನ ಮಲ್ತಾವು ಸರಿ ಹಾಕೊಂಡು. ಸೊ ಹೀಗೆ ಆಧ್ಯಾತ್ಮಿಕ ನೆಲೆಯಲ್ಲಿರುವ ಕೂಡಲೇ ಬ್ರಹ್ಮನ ಸಾಕ್ಷಾತ್ಕಾರವನ್ನು ಪರಬ್ರಹ್ಮನ ಕೃಷ್ಣನ ಸಾಕ್ಷಾತ್ಕಾರವನ್ನು ಪಡೆಯುತ್ತಾನೆ, ಮತ್ತೆ ಸಂಪೂರ್ಣವಾಗಿ ಪ್ರಸನ್ನನಾಗುತ್ತಾನೆ. ಸೊ ಕಂಪ್ಲೀಟ್ ಹ್ಯಾಪಿನೆಸ್. ನಮ್ಮ ಮಾತು ದಾಯಿಗೆ ಈತ್ ಮಾತು ಬೇಲೆ, ಈತ್ ಮಾತು ಕೆಲಸ ಮಾಡ್ತೇವೆ, ನಾದ ಬೋರ್ಡ್ ಅಲ್ಟಿಮೇಟ್ಲಿ ಖುಷಿ, ರೈಟ್? ಖುಷಿ ಬೋರ್ಡ್ ನಮ್ಮ ಎಲ್ಲಿ ಹಿಡ್ದು ಓದುವ ದಾಯಿಗೆ ಓದುವ ಎಡ್ಡೆ ಮಾರ್ಕ್ಸ್ ತಿಕ್ಕಾಡು, ಎಡ್ಡೆ ಮಾರ್ಕ್ಸ್ ದಾಯಿಗೆ ತಿಕ್ಕೊಡು, ಎಡ್ಡೆ ಮಲ್ತ ಜಾಬ್ ತಿಕ್ಕೊಡು, ಎಡ್ಡೆ ಜಾಬ್ ತಿಕ್ಕೊಡು ದಾಯಿಗೆ ಎಡ್ಡೆ ಮಲ್ತ ಬೆನಿಯಲ್ಲಿ ಸ್ಯಾಲ್ರಿ ಎಡ್ಡೆ ತಿಕ್ಕೊಡು, ಸ್ಯಾಲ್ರಿ ಎಡ್ಡೆ ತಿಕ್ಕದಾದ ಮಲ್ತ ಏನ ಫ್ಯಾಮಿಲಿ ಉಂಡು, ಫ್ಯಾಮಿಲಿ ಒಂದು ಮಲ್ಪ ಫ್ಯಾಮಿಲಿನ ಎಡ್ಡೆದಿದ್ದಾದ ಮಲ್ಪ ಎಡ್ಡೆ ಏನೋ ಅಕಲ್ ಖುಷಿ ಟುಪ್ಪೇರ್, ಅಕಲ್ನ ಖುಷಿಗೋಸ್ಕರ ಅಕಲ್ ಖುಷಿ ಅಂಡ್ ಇರೇಗ್ದಾದ ತಿಕ್ಕೊಡು, ಎಂಕಲ ಖುಷಿ ಹಾಕು. ಸೊ ಅಲ್ಟಿಮೇಟ್ಲಿ ನಮ್ಮ ಬರ್ಪುನ ವೀಕ್ ಖುಷಿ, ಹ್ಯಾಪಿನೆಸ್. ಅವ್ ಹ್ಯಾಪಿನೆಸ್ ನಮ್ಮ ಪಿದಾಯಿ ದೇಹ ಅಂತುಂಡ ಏಪಲ ಬರ್ರೆ ಸಾಧ್ಯ ಇಚ್ಚು. ದಾಯಿಗೆ ಬೇತೆ ಬೇತೆ ಜನತ ಬೇತೆ ಬೇತೆ ಸ್ವಭಾವ ಉಂಡು, ಕರೆಕ್ಟಾ? ಒಂಜಿ ಪಿಲಿ ಬೊಕ್ಕ ಎಲಿ ಬೇತೆ ಬೇತೆ ಸ್ವಭಾವ ಆಯ್ತ. ಒಂಜಿ ಮನುಷ್ಯ ಬೊಕ್ಕ ಬಾಕಿ ಪ್ರಾಣಿ. ಮನುಷ್ಯಡೆ ಏತು ಜನ ಒಳ್ಳೆ ಇಂಡಿವಿಜುವಲ್ ಭಗವಂತ ಮಾಡ್ತಾರೆ. ಎವ್ರಿ ಒನ್ ಇಸ್ ಇಂಡಿವಿಜುವಲ್. ಮಾತ್ರಲ್ಲ ಒಂಜೇ ಲೆಕ್ಕ ಉಪ್ಪರ ಸಾಧ್ಯ. ಸೊ ನಮ್ಮ ಖಾಲಿ ಪಿದಾಯ್ದ ಕವರನ್ ಪಿದಾಯ್ದ ದೇಹ ಅಂತುಂಡ ಬೇತೆ ಬೇತೆ ಕಲರ್ ಉಂಡು, ಬೇತೆ ಬೇತೆ ಒಂದುಂಡು. ಆಂಡ ದುಂಬು ಒಂಜಿ ಚಾಕ್ಲೇಟ್ಸ್ ಮಾತ ಬರೋಂದಿರ್ತಾರೆ, ಬೇತೆ ಬೇತೆ ಕಲರ್ಫುಲ್ ಪ್ಯಾಕೆಟ್ ದ ಉಲೈ ಒಂಜೇ ಚಾಕ್ಲೇಟ್, ಸೇಮ್ ಚಾಕ್ಲೇಟ್ ಅಂಡ ಪಿದಾಯಿ ಬೇತೆ ಬೇತೆ ಕಲರ್. ನಮ್ಮ ಕಲರ್ ಚೂಸ್ ಮಾಡ್ದೆ, ಇಂದು ಕಲರ್ ಇಷ್ಟ, ಅವು ಕಲರ್ ಇಷ್ಟ ಇಚ್ಚಿ ಒಂದು ಕಲರ್ ಅಂಡ ಉಲೈ ಉಪ್ಪುನ ಚಾಕ್ಲೇಟ್ ಸೇಮ್ ಫ್ಲೇವರ್. ಕಂಚ ಪಿದಾಯಿ ಬೇತೆ ಬೇತೆ ದೇಹ, ಬೇತೆ ಸ್ವಭಾವ, ಬೇತೆ ಗುಣ. ಒಂದು ಸತ್ವ ಗುಣಟುಂಡು, ಒಂದು ರಾಜಸಿಕ ಗುಣಟುಂಡು, ಒಂದು ತಾಮಸಿಕ ಗುಣಟುಂಡು. ಬೇತೆ ಬೇತೆ ಜನ ಬೇತೆ ಬೇತೆ ಒಂಜಿ ಇಲ್ಲಾಡ್ ಬೇತೆ ಬೇತೆ ಗುಣತ ಜನಕ್ಕಲು ಉಪ್ಪೇರ ಸಾಧ್ಯ ಉಂಟು, ರೈಟ್? ಮಾತಲ್ಲ ಒಂಜೇ ಲೆಕ್ಕ ಇಜ್ಜ ಅಪ್ಪೆ ಬೇತೆ ಟೈಪ್, ಪೊಪ್ಪ ಬೇತೆ ಟೈಪ್, ಬಾಲೆ ಬೇತೆ ಟೈಪ್. ಎಸ್, ದೇರ್ ವಿಲ್ ಬಿ ಲೈಕ್ ದಟ್. ಅಂಡ್ ಉಲೈ ಚಾಕ್ಲೇಟ್ ಉಲೈ ಇರು ಆತ್ಮ. ಆತ್ಮ ಭಗವಂತನೇ ಸೇವಕ. ಅಂಡ ಕೆಲವರೆಗ ಗೊತ್ತುಂಡು, ಕೆಲವರಿಗೆ ಗೊತ್ತಿಚ್ಚು. ಏರೇ ಗೊತ್ತುಜಿ ನಮ್ಮ ಡ್ಯೂಟಿ ಅಕ್ಲೆ ಗೊತ್ತಾದ ಕೊರ್ಪುನ ನಮ್ಮ ಡ್ಯೂಟಿ ಈ ಭಗವಂತನ ಸೇವಕ. ಜೀವೇರ ಸ್ವರೂಪಾಯಿ ಕೃಷ್ಣರ ನಿತ್ಯದಾಸ. ಸೊ ಅವು ಏರೇ ಗೊತ್ತುಂಡು, ಅವ್ ನಮಕ್ ನಿಜವಾದ ಸಾಕ್ಷಾತ್ಕಾರ ಆಂಡ್ ಅವ್ ಸೆಂಟೆನ್ಸ್ ನಮಗ್ ಗೊತ್ತಾಪುಂಡು. ನಮ್ಮ ಏರ್ ಬೊಕ್ಕ ನಮ್ಮ ಏಪಲ ಶಿಟ್ಟುಪ್ಪಲ್, ರೈಟ್? ಸೇವಕಾಗ್ದಾದ ಟೆನ್ಷನ್. ರಾಜ ಆತ್ಮಲ್ಲ ಒಪ್ಪುನಾಗ ರಾಜನ ಸೇವಕಾಗಿ ಏನಾದೆಲ್ಲ ಟೆನ್ಷನ್ ಒಪ್ಕೊಂಡ ಅವು ಹಾಕೊಂಡು ಒಂದು ರಾಜದ ರಾಜ ಏಪ ಕೋಪೇರ್ ಸೈಪರ್ ಅಂತ ಗೊತ್ತಾಗ್ತು. ಆಂಡ ಭಗವಂತ ಶಾಶ್ವತವಾದಿನ, ಅನ್ಲಿಮಿಟೆಡ್. ಭಗವಂತನ ಅನ್ಲಿಮಿಟೆಡ್ ಉಂಟು. ಸೊ ಭಗವಂತನ ಸೇವಕಾಗ್ದಾದ ಟೆನ್ಷನ್ ಸಾಧ್ಯ ಉಂಟು. ಆಂಡ್ ನಮ್ಮ ಎಂಚೋಲ್ಲ ನಮ್ಮ ಸೇವಕಾಯ್ರೆ ರೆಡಿ ಇಜ್ಜ. ದಟ್ಸ್ ವೈ ವಿ ಆರ್ ಇನ್ ಟೆನ್ಷನ್. ನಮಕ್ ಈತ ಮಾತ್ರ ಟೆನ್ಷನ್ ದಾಯಿಗ ಅವನೊಂದು ಬಿಕಾಸ್ ನಮ್ಮ ಭಗವಂತನ ಸೇವಕ ಅಂದ್ ಪಂಡ್ರೆ ನಮಕ್ ಇಷ್ಟ ಇಚ್ಚು. ದಟ್ಸ್ ವೈ ವಿ ಆರ್ ಗೆಟಿಂಗ್ ಸೋ ಮಚ್ ಟೆನ್ಷನ್ ಇನ್ ಅವರ್ ಲೈಫ್. ಭಗವಂತನ ಸೇವಕ ಅಂಡ ಓಲ ಟೆನ್ಷನ್ ಉಪ್ಪುಚ್ಚು. ಎಸ್, ಅದು ಉಂಡವು ಭಗವಂತ ತೂಪೆ ಅಂಡ್ ಜಸ್ಟ್ ಆರ್ನ ಒಂಜಿ ಸರ್ವೆಂಟ್. ಅವು ಇದನ್ನ ಟೆನ್ಷನ್ ಉಪ್ಪುಚ್ಚಿದೆ. ಅವನು ಯಾವಾಗ್ಲೂ ಶೋಕಿಸುವುದಿಲ್ಲ ಅಥವಾ ನನ್ನನ್ನು ಏನನ್ನು ಬಯಸುವುದಿಲ್ಲ.
ಅವನು ಎಲ್ಲ ಜೀವಿಗಳು ಒಂದೇ ಸಮಾನವಾಗಿ ಕಾಣುತ್ತಾನೆ. ಇಂತಹ ಸ್ಥಿತಿಯಲ್ಲಿ ಅವನು ನನ್ನ ಪರಿಶುದ್ಧ ಭಕ್ತಿ ಸೇವೆಯನ್ನು ಪಡೆಯುತ್ತಾನೆ. ಸೊ ಸಮಾನವಾಗಿ ಕಾಣುತ್ತಾನೆ, ರೈಟ್? और नारद मुनि पढ़ा तो माता एग्जांपल लेके वो एक तो devotees नकल, they are all examples for this. नारद मुनि बेस्ट एग्जांपल. ಭಕ್ತಿ ಸೇವೆಯಿಂದ ಮಾತ್ರ ದೇವೋತ್ತಮ ಪರಮೇಶ್ವರನಾದ ನನ್ನನ್ನು ನಾನಿರುವಂತೆ ಮನುಷ್ಯನು ಅರ್ಥ ಮಾಡಿಕೊಳ್ಳಬಲ್ಲ. ಇಂತಹ ಭಕ್ತಿಯಿಂದ ಮನುಷ್ಯನು ನನ್ನ ಪರಿಪೂರ್ಣ ಪ್ರಜ್ಞೆಯನ್ನು ಭಕ್ತ್ಯಾ ಮಾಮ ವಿಜಾನಾತಿ ಯಾವನ್ಯಶ್ಯಾಮಿ ತತ್ವತಃ. ಅರ್ನೊಂಚ್ ತತ್ವ ನಮ್ಮ ತೆರೆಯೋನಲ್ಲಿ ತಥೋ ಮಾಂ ತತ್ವತೋ ಜ್ಞಾತ ವಿಶತೆ ತತ್ ಅನಂತರಂ ಸರ್ವಕರ್ಮಾಣಿ ಅಪಿ ಸದಾ ಕುರ್ವನ್ನೋ ಮದ್ ವ್ಯಪಾಶ್ರಯಃ ಮತ್ ಪ್ರಸಾದಾದವಾಪ್ನೋತಿ ಶಾಶ್ವತೋ ಪದಂ ಅವ್ಯಯಂ. ಸೊ ಮತ್ ಪ್ರಸಾದಾದ್ ಭಗವಂತನ ಅನುಗ್ರಹದ ಮಾತ್ರ ಸಾಧ್ಯ. ಭಗವಂತ ಫೋರ್ಸ್ ಮಾಡ್ತು ಪಂಡ್ರ ಪೂಜೆ ಹೆಂಗ್ ಕೋಲೋಕ ಗೆತ್ತನ್ ಕೋಲೆ ಯಾನ್ ದಿನೋಲ್ 16 on ಸ್ಟ್ಯಾಂಡಿಂಗ್ ಮಲ್ಪ ನಾನು ದಿನೋಲ್ 16 on ಸ್ಟ್ಯಾಂಡಿಂಗ್ ಮಲ್ಪೆ ಹೆಂಗ್ ಈರ್ ಗೆತ್ತನ್ ಕೋಡೆ ಅಂತ ಫೋರ್ಸ್ ಮಾಡ್ತಾರೆ ಆ ಪೂಜೆ. ಮೋಸ್ಟ್ಲಿ ನಮ್ಮ ಚಾಂಟಿಂಗ್ ಭಗವಂತ ಇಷ್ಟ ಆಗ್ತಿತ್ತು. ಕೆಲವರು ಚೂಡಾನ್ ಚಾಂಟಿಂಗ್ ಮಾಡ್ತಾರೆ ಅಂಡ್ ನಾವು ಚಾಂಟಿಂಗ್ ಭಗವಂತ ಮಸ್ತ್ ಇಷ್ಟ ಆಗ್ತದೆ. ಅಕ್ಕಲ್ ಗೋಲೋಕ ಒಂದೇ ಲೈಫ್ ಇಡ್ಬೋದು ಅಂಡ್ ನಮ್ಮ ಮೋಸ್ಟ್ಲಿ ಯಾರು 16 rounds ಚಾಂಟಿಂಗ್ ಮಲ್ಪ ಅಂಡ್ 16 rounds ಭಗವಂತ ಇಷ್ಟ ಆಗ್ತೈತಿ. ನನ್ನ 100 ವರ್ಷ 100 ಜನ್ಮ ಯಾನ್ ಮುಲ್ಪನೆ ಹೋಗ್ಬೋದು, ಡಿಪೆಂಡ್ಸ್ ಭಗವಂತನ ಇಚ್ಛೆದ ಮಿತ್ತು. ಸೊ ಮತ್ ಪ್ರಸಾದ ಭಗವಂತನ ಪ್ರಸಾದ ಭಗವಂತನ ಪ್ರಸನ್ನತೆ ನಮಕ್ ಭಗವಂತನ ಧಾಮಕ್ಕೆ ಸಾಧ್ಯ ಉಂಟು. ಆರ್ ಇಟ್ಸ್ ನಾಟ್ ಪಾಸಿಬಲ್. ನೀನು ನನ್ನ ಪ್ರಜ್ಞೆಯನ್ನು ಹೊಂದಿದಾಗ ಬದ್ಧ ಜೀವನದ ಎಲ್ಲ ಅಡ್ಡಿಗಳನ್ನು ನನ್ನ ಕೃಪೆಯಿಂದ ಭಗವಂತ ಕೊಡೋರಪ್ಪನ ನನ್ನ ಕೃಪೆಯಿಂದ ಭಗವಂತನ ಕೃಪೆ ಹಿಡಿದು ಅವು ಸಾಧ್ಯ ಉಂಟು. ಇದರಿಂದ ದಟ್ಸ್ ನಾಟ್ ಪಾಸಿಬಲ್. ಸೊ ಆದರೆ ನೀನು ಇಂತಹ ಪ್ರಜ್ಞೆಯಲ್ಲಿ ಕೆಲಸ ಮಾಡದೆ ಅಹಂಕಾರದಿಂದ ಕೆಲಸ ಮಾಡಿದರೆ, ನನ್ನ ಮಾತನ್ನು ಕೇಳದೆ ಹೋದರೆ ಮುಳುಗಿ ಹೋಗುತ್ತೀಯೇ. ಸೊ ಭಗವಂತ ಒಂದೆರಡು ನಮಗ್ ಪೇರೆಂಟ್ಸ್ ಅಂಚನೆ ಬಂತಾರತ ಯಾನ್ ಪಂತಿನನ್ಕೆ ನಿಜ್ಜಿಂದ ಏನಿಕ್ ಸಮ ಆಪುಜ್, ರೈಟ್? ನಮ್ಮ ಪೇರೆಂಟ್ಸ್ ಅಂಚನೆ ಬಂದ ನಮ್ಮ ಹಠ ಮಲ್ಪನಾಗಿ ಉಪ್ಪುನಾಗ ಯಾನ್ ಪಂತಿನ ನೀ ಕೇಳೋಡು ನಿಜ್ಜಿಂದ ನಿನ್ನ ಒಟ್ಟು ಉಂದಾಕೊಂಡು ಲಾದಂಡಲ ಸರಿ ಆಪುಜಿ, ರೈಟ್? ನಮ್ಮ ಒಲ್ಪಂಡೆಲ್ಲ ಪೋನಾಗ ಈತ್ ಮಲ್ಲ ರೂಲ್ಸ್ ಕೊರ್ಪೆ ನಮ್ಮ ಪೇರೆಂಟ್ಸ್. ಅಂಚ ಮಲ್ಪೊಡು ಬೇತೆಗಳು ಕೊರ್ತಿನ ತಿಂದ್ರ ಬಲ್ಲಿ ಕೈ ದೆಕ್ಕದ ತಿನ್ನೋಡು ಅಂಚ ಇಂಚ ಸೋ ಮೆನಿ ರೂಲ್ಸ್ ಇದು ನಮ್ಮ ಸೇಫ್ ಆದ. ಸೊ ಭಗವಂತನ ನಮಕ್ ಪನ್ನೊಂದಿಲ್ಲ ಎನ್ನ ಪ್ರಜ್ಞೆಡಿ ಕೆಲಸ ಮಲ್ಪೊಡು ವಿನಿ ಅಹಂಕಾರ ಬತ್ತು ಕೆಲಸ ಮಲ್ತಂಡ ಈ ಕುಡವರ ಭೌತಿಕ ನೆಕ್ಕೋಪ ಬೊಕ ಕುಡವರ ಎನ್ನಲ್ಪ ಬರ ಸಾಧ್ಯ ಹೆಚ್ಚಿ. ಟಿಪಿಕಲ್ ಪೇರೆಂಟ್ಸ್ ಲೆಕ್ಕ, ರೈಟ್? ನಮ್ಮ ಮಮ್ಮಿ ಪಪ್ಪಲ್ಲ ಅಂಚನೆ ಯಾನ್ ಪಂತಿನ ಕೆಲಸ ಮಲ್ಪೊಡು ಯಾನ್ ಪಂತಿನ ಲೆಕ್ಕ ಮಲ್ಪೊಡು ನಿಜ್ಜಿನ ದಾದಂಡಲ ಬ್ಯಾಡ್ ಆವು ದಾದಂಡಲ ಉಂದಾವು ನಿಕ್ ಒಲ್ಪಾಡ ಬೂರ್ವಾಯಿ, ರೈಟ್? ಅಂಚ ಪಂತೇರ್. ಬೇಸಿಕಲಿ ನಮ್ಮ ಜೋಕ್ಲಿಗ್ ಹಾಸ್ಟೆಲ್ ಮತ್ತ ಕಡಪುಡ್ನಾಗ ಪೇರೆಂಟ್ಸ್ ಹಕ್ಕಲ್ ಇಂಚನೆ ಪಂತೇರ್. ದಾದ ತಪ್ಪು ಕೆಲಸ ಮಲ್ಪೊಟ್ಟು ಸ್ವಲ್ಪ ಹೋದು ಅಂಚ ಭಗವಂತನ ಮುಲ್ಪ ಎನ್ನ ಪ್ರಜ್ಞೆ ಮುಡ್ದು ಬೇತೆ ಪ್ರಜ್ಞೆ ಪೋಂಡ ಅಹಂಕಾರ ಬತ್ತಿನ ದೆನ್ ಯು ಕಾಂಟ್ ಕಮ್ ಟು ಮೀ ಎನ್ನಲ್ಪ ಬರ್ರೆ ಸಾಧ್ಯ ಇಜ್ಜಿ ನಿಕ್. ಸೊ ಎಡ್ಡೆ ಮಲ್ತು ಎನ್ನ ಪ್ರಜ್ಞೆ ಒಂಜಿ ಸೇವಕ ಲೆಕ್ಕ ಭಗವಂತನ ಸೇವಕ ಆವೋಡು ನಮ್ಮ ಅಂಡ ನಮ್ಮ ದಾದ ಮಲ್ಪೋಡು ಭಗವಂತನ ಸೇವಕ ಆವೋಡು ಅಂಡ ಇತ್ತ ಭಗವಂತನ ತೂರ ಪುಂಡ. ಸೊ ಅಪಗರಣೆ ಏರ್ನ ಸೇವಕ ಆವೋಡು ಫಸ್ಟ್ಗೆ ಭಗವಂತ ಇಂಚಿನ ಬಂತೇರ್ ಅರೇನ ಸೇವಕ ಗುರು ಗುರು ಅಂತ ನಮ್ಮ ಗುರು ಓಕೆ ನಮ್ಮ ಗುರು. ಭಗವಂತ. ಎಸ್ ಗುರು ನಮ್ಮ ಕೃಷ್ಣ ಎಸ್ ದಾಸ ದಾಸಾನು ದಾಸ. ಸೊ ದಾಸಾನು ಕೊಂಡ ಹೆಚ್ಚಿನ. ಸೊ ಭಗವಂತನ ದಾಸಾಪುನ ಭಗವಂತನ ದಾಸಾಪುನ ಗುಡ್ ಅಂದ್ರೆ ಭಗವಂತ ಅಂತಾರೆ ಎನ್ನಡ್ದಿಲ್ಲ ಎನ್ನ ಸರ್ವೆಂಟ್ ಸರ್ವೆಂಟ್ ಅಂಡ ಈಗ ಮಸ್ತ್ ಖುಷಿ ಹಾಕೊಂಡು. ಓಕೆ, ಸೊ ಎಕ್ಸಾಂಪಲ್ ಇತ್ತ ಭಗವಂತ. ಸೊ ಗುರು ಪರಂಪರೆ
ಫುಲ್ ಬರ್ಕೊಂಡು ರೈಟ್. ഞാൻ പറഞ്ഞോലി ಪ್ರಭುಪಾದ ಗುರು ಯಾರು ದೀಕ್ಷೆ ಐಟ್ ಹಿಡ್ದದ್ ಮಲ್ಲ ಯಾನ್ ಕೃಷ್ಣ ಜಗತ್ ಗುರು ಅತ್ತೆ ಯಾನ್ ಕೃಷ್ಣ ಹಿಡ್ದು ಡೈರೆಕ್ಟ್ ಪೋಪ ಕೆಲವರು ಅನ್ಕೊಳಕ್ಕೆ ಕೃಷ್ಣ ಜಗತ್ ಗುರು ಅತ್ತೆ ಸೊ ಯಾನ್ ಕೃಷ್ಣ ಅಲ್ಪನೆ ಡೈರೆಕ್ಟ್ ಪೋಪ ಎಂಕಲ್ನ ಅರ್ಹತೆ ಇತ್ತಂಡ ಎಸ್ ಇಫ್ ಯು ಡಿಸರ್ವ್ ಸರ್ ಯು ಕ್ಯಾನ್ ಡಿಸರ್ವ್ ಅರ್ಹತೆ ಇತ್ತಂಡ ಪೋಲಿ ಎಸ್ ಏರ್ ಬೊಡ್ಚ ಅಂತಂತೆ ಪೋಲಿ ಅಣ್ಣ ಅರ್ಹತೆ ಉಂಡ ಕೃಷ್ಣನ ಶಿಷ್ಯ ಅವರ ನಮ್ಮ ಅರ್ಜುನ ಎಲ್ಲ ತೋಲನ ನಿಜ ದೆನ್ ನಮಕ್ ಅರ್ಹತೆ ಡಿಸೈರ್ ಕೊಟ್ಟು ಎಂಕ್ ಗುರು ಕೃಷ್ಣ ಅಂಡೆ ತೆಡ್ಡೆ ಎಡ್ಡೆ ಮಸ್ತ್ ಎಡ್ಡೆ ಅಣ್ಣ ನಮಕ್ ಅರ್ಹತೆ ಇಚ್ಚಿ ಅಂಡ್ ಕೃಷ್ಣ ಅಲ್ತಿಡ್ದಿಲ್ಲ ಮಿಕ್ಕ ಅನ್ಸಿನ ಬಂತಾರೆ ಎನ್ನ ದಾಸ ಪುನ ಗುಡ್ ಫೈನ್ ವೆರಿ ಗುಡ್ ಕೃಷ್ಣನ ದಾಸ ಎಸ್ ಗುಡ್ ಅಂಡ್ ಕೃಷ್ಣನ ದಾಸನ ದಾಸ ಆಪುನ ದಟ್ಸ್ ವೆರಿ ವೆರಿ ಗುಡ್ ಐಕೋಸ್ಕರ ನಮಕ್ ಅನ್ಪುನ ಎಸ್ ಗುರುನ ಅವಶ್ಯಕತೆ ಉಂಡು ಆಚಾರ್ಯನಕನ ಸೊ ಪ್ರಭುಪಾದ್ನ ದಾಸ ಆವಡ್ ನಮ್ಮ ಪ್ರಭುಪಾದ್ನ ದಾಸ ಪುನ ಅಕ್ಕನ ಆರನ ಶಿಷ್ಯನಕನ ರೈಟ್ ಪ್ರಭುಪಾದ್ನ ಸರ್ವೆಂಟ್ ಜಯಪತಾಕ ಸ್ವಾಮಿ ಗುರು ಮಹಾರಾಜ್ ಬೇತೆ ಗುರು ಮಹಾರಾಜ್ ಎಲ್ಲ ಜಯಪತಾಕ ಸ್ವಾಮಿ ಗುರು ಮಹಾರಾಜ್ನ ಸರ್ವೆಂಟ್ ಉಳ್ಳರ್ ಆರೇಳಿದ ದೀಕ್ಷೆಗೆ ತಂದಿನ ಕೆಲವು ಮತ್ತೆ ಸರ್ವೆಂಟ್ಸ್ ಉಳ್ಳರ್ ರೈಟ್ ಲೈಕ್ ನಾಮನಿಷ್ಠ ಪ್ರಭು ಸಚನ ಪ್ರಭು ಅಕ್ಕನ ಸರ್ವೆಂಟ್ ಅವ್ರು ನಮ್ಮ ವಿ ಶುಡ್ ಸರ್ವ್ ದೆಮ್ ಬೊಕ್ಕ ಡಿವೋಟೀಸ್ ನಕಲು ಕೃಷ್ಣನ ಡಿವೋಟೀಸ್ ನಕಲು ಅಕ್ಕಲಿಗೆ ನಮ್ಮ ಸರ್ವ್ ಮಾಡ್ಬೋದು ದೆನ್ ಕೃಷ್ಣ ವಿಲ್ ಬಿ ಹ್ಯಾಪಿ ನಾಟ್ ಇಂಡೈರೆಕ್ಟ್ಲಿ ಯಾನ್ ಕೃಷ್ಣನ ಅಲ್ಪ ಡೈರೆಕ್ಟ್ ಕೃಷ್ಣನ ಅಲ್ಪ ಪೋಪ ಆಪುಚ್ ದುಮ್ಮು ಚೈತನ್ಯ ಮಹಾಪ್ರಭು ಅಲ್ಪಲ್ಲ ಡೈರೆಕ್ಟ್ ಪೋಪ ಅಂತ ನಂಗೆ ಸೊ ಅಪ್ಪಾಗ ಇವನ್ ನಿತ್ಯಾನಂದ ಪ್ರಭು ಐಕ್ ಅಕ್ಸೆಪ್ಟ್ ಮಾಡ್ತಿಚ್ಚೆ ಅಕ್ಕಲ್ ಬಂತಾರೆ ಈ ಎನ್ನ ಸಂಪತ್ತನ್ನು ಡೈರೆಕ್ಟ್ ಆದ ಒಂದು ಮಲ್ಪರೆ ಪೋಯನ ಟಚ್ ಮಲ್ಪರೆ ಪೋಯನ ಸೊ ಎನ್ನ ಸಂಪತ್ತು ಎಸ್ ನಿತ್ಯಾನಂದ ಪ್ರಭು ಬರ್ತಾರೆ ಚೈತನ್ಯ ಮಹಾಪ್ರಭು ಎನ್ನ ಸಂಪತ್ತು ಸೊ ಈ ಎನ್ನ ಸಂಪತ್ತು ಏನನ್ನು ಕೇನದೆ ಪೋದು ಟಚ್ ಮಲ್ತ ಒಂದು ಸ್ವಲ್ಪ ಪೋದ್ಕೊಂಡ ನಿತ್ಯಾನಂದ ಪ್ರಭು ಕೇನಂದೆ ಕೃಷ್ಣನ ಸೊ ಪ್ರಭುಪಾದ್ನ ಸಂಪತ್ತು ಕೃಷ್ಣ ರೈಟ್ ಸೊ ಪ್ರಭುಪಾದಗೆ ಕೇನಂದೆ ನಮ್ಮ ಕೃಷ್ಣನ ಅಲ್ಪ ಪೋಂಡ ಪ್ರಭುಪಾದಗೆ ಒಂದು ಅಫೆಂಡ್ ಮಲ್ತಿಲ್ಲ ಅಂಡ್ ಕೃಷ್ಣಂಗ ಇಷ್ಟ ಆಪುಚ್ ಸೊ ವಿ ಶುಡ್ ಗೋ ಥ್ರೂ ಪ್ರಭುಪಾದ್ ಅಂಡ್ ಪ್ರಭುಪಾದ್ಗೆ ಎಂಚ ಪೋಲಿ ಥ್ರೂ ಡಿವೋಟೀಸ್ ಆಫ್ ಪ್ರಭುಪಾದ್ ಡಿಸೈಪಲ್ಸ್ ಆಫ್ ಪ್ರಭುಪಾದ್ ಪ್ರಭುಪಾದ್ನ ಶಿಷ್ಯ ಹಿಡ್ದು ನಮ್ಗೆ ಪ್ರಭುಪಾದಕ್ಕೆ ಪೋಲಿ ಪ್ರಭುಪಾದ ಹಿಡ್ದು ನಮ್ಮ ಕೃಷ್ಣನ ಅಲ್ಪ ಪೋಲಿ ದಟ್ಸ್ ದ ರೈಟ್ ವೇ ಟು ಗೋ ಆಧ್ಯಾತ್ಮಿಕ ಜಗತ್ತು ಗೋಲೋಕಡ್ಲ ಅಂಚನೆ ಓಲ ಗೋಪಿ ಡೈರೆಕ್ಟ್ ಕೃಷ್ಣನ ಅಲ್ಪ ಪೋಪುಜೆ ಓಲ ಗೋಪಿ ಡೈರೆಕ್ಟ್ ಕೃಷ್ಣನ ಅಲ್ಪ ಓ ರಾಧಾಕೃಷ್ಣನ ಅಲ್ಪ ಪೋಪ ನೋ ಓಲ ಗೋಪಿ ಅಲ್ಪ ಪೋಪುಜೆ ಒಂಜಿ ಗೋಪಿಗ್ ಆರ್ನ ಸೀನಿಯರ್ ಗೋಪಿ ಅಲ್ಪ ಪಂಡ ಆರ್ನ ಬೇತೆ ಫ್ರೆಂಡ್ಸ್ ಅರೇಗ ಕೇಂದ್ರ ಅವು ಗೋಪಿ ನೆಕ್ಸ್ಟ್ ಗೋಪಿ ಕೇಂದ್ರ ಸೊ ದಟ್ಸ್ ದ ಹೌ ఒక ಮಂಜರಿ ನಕಲ ಡೈರೆಕ್ಟ್ ಆದ ರಾಧಾರಾಣಿ ನಲ್ಪ ಪೋಪುಜೆ ರಾಧಾರಾಣಿ ನಲ್ಪ ಒಂಜಿ ಮಂಜರಿ ನೆನೊಂಜಿ ಮಂಜರಿ ಅರ್ನ ಗೋಪಿ ನಲ್ಪ ಕೇಂದ್ರ ಗೋಪಿ ಅಲ್ಪ ಪೋಪುನ ಸೊ ವೆರಿ ಫೇಮಸ್ ಸ್ಟೋರಿ ಶುಕ್ದೇವ್ ಗೋಸ್ವಾಮಿ ಎಂಚ ಒಂದು ಭೌತಿಕ ಜಗತ್ತಿನ ಬರ್ತಾರೆ ಸೊ ನಮಗ್ ಮಾತಾಡಿರ್ಬೇಕು ಆ ಡೈರೆಕ್ಟ್ ಆದ ರಾಧಾರಾಣಿ ನಲ್ಪ ಪೋಯರ್ ಡೈರೆಕ್ಟ್ ಆದ ರಾಧಾರಾಣಿ ನಲ್ಪ ಪೋಯರ್ ಸೊ ಆಕ್ಚುಲಿ ಏರಿಗ್ ಆಫೆನ್ಸ್ ಆಂಡವ್ ಶುಕದೇವ್ ಗೋಸ್ವಾಮಿ ಡೈರೆಕ್ಟ್ ಆದ ರಾಧಾರಾಣಿ ಪೋಯರ್ ಏರೆಗ್ ವೃಂದಾದೇವಿಗೆ ಆಫೆನ್ಸ್ ಆನ್ ರೈಟ್ ವೃಂದಾದೇವಿ ಪಂಡರ್ ಎಸ್ ಎನ್ನಲ್ಪ ಬರೋಡಿಕ್ಕಿಂದ ಯಾನ್ ರಾಧಾರಾಣಿನ ಸೇವಕ್ಕೆ ಬಟ್ ಇವನ್ ಡೈರೆಕ್ಟ್ ಟು ರಾಧಾರಾಣಿ ದಟ್ಸ್ ನಾಟ್ ದ ವೇ ಅಂದ ಅರಿಚೂರ್ ಬೇಜಾರ ರೈಟ್ ಸೊ ನಮ್ಮ ಎಂಚಲ್ಲ ಅಂಚನ ಡೈರೆಕ್ಟ್ ಆದ ಕೃಷ್ಣನ ಪೋಯರ ಅರ್ಹತೆ ಇಜ್ಜಿ ನಮ್ಮ ಸೊ ದಟ್ಸ್ ವೈ we should catch the leg of Vaishnava. Vaishnava Thakura. Vaishnavana ಕಾರಣ ಗಟ್ಟಿ ಅದ್ ಪತ್ತೊಂಡ ಕೃಷ್ಣನ ಅಲ್ಪ ಪೋರು ನಮ್ಮ ಸೊ ಅಂಚಾದ ನಮ್ಮ ಭಗವಂತನ ಕೃಪೆ ಬೋಡಾಂಡ ವೈಷ್ಣವನಕಲ ಕೃಪೆ ನಮಕ್ ಫಸ್ಟಿಗೆ ವೈಷ್ಣವನಕಲ ಕೃಪೆ ಬೋಡ್ ಭಗವಂತನ ಕೃಪೆ ಬೊಕ್ಕ ಲಾಸ್ಟಿಗೆ ಬರ್ಪುನ ಭಗವಂತನ ಕೃಪೆ ಭಗವಂತ ಪನೊಂದಿರ ಮತ್ ಪ್ರಸಾದ ಎನ್ನ ಪ್ರಸಾದ ಎನ್ನ ಕೃಪೆ ಅಂಡ್ ಅವ್ ಕೃಪೆ ಬರ್ಪುನೇಪ ನಮ ಭಕ್ತಿಡ್ ಮಂಚಿ ಡಿವೋಟಿನ ಅಂಡರ್ ಪೋರ್ಣ ಮಾತ ಸೊ ಈಶ್ವರ ಸರ್ವಭೂತಾನಾಂ ಹೃದಯದೇಶ ಅರ್ಜುನ ತಿಷ್ಠತಿ ಭ್ರಾಮಯನ್ ಸರ್ವಭೂತಾನಿ ಯಂತ್ರಾರೂಢಾನಿ ಮಾಯೇಯ ಸೊ ಭಗವಂತ ಬಂದ್ರೆ ಹೃದಯದೇಶ ತಿಷ್ಠತಿ ಅರ್ಜುನ ಹೃದಯದೇಶ ಅರ್ಜುನ ತಿಷ್ಠತಿ ಸೊ ಭಗವಂತ ಬಂದ್ರೆ ಯಾನ್ ಹೃದಯ ದೇಶ
ಹೃದಯ ಉಲ್ಲೆ ಮಾತನ್ನ ಈಶ್ವರ ಸರ್ವಭೂತಾನಿ ಮಾತಂಜಿ ಜೀವಭೂತನ ಉಲ್ಲ ನಮಕ್ ಮಾತಿರ್ಲ ಒಂದು ಸ್ಟೋರಿ ಒಂದು ಪೇಂಟಿಂಗ್ ಆದಂದು ಗೊತ್ತಿತ್ತು. ಸೊ ತಮ್ ಏವ ಶರಣಂ ಗಚ್ಚ. ಸೊ ಶರಣ ನೋಡು ಭಗವಂತ ನೆಂಚ ಶರಣು ಗಚ್ಚ ದೃಢವಾದ ಭಗವಂತನ ಶರಣು ದೇತೋ ನೋಡು. ಸರ್ವ ಭಾವೇನ ಭಾರತ ಫುಲ್ ಭಗವಂತಗ ಸರೆಂಡರ್ ಆವಡು. ತತ್ ಪ್ರಸಾದ ಅಪಾಗ ಆರ್ನೊಂಜಿ ಕೃಪೆಡ್ದು ಪರಂ ಶಾಂತಿ ಸ್ಥಾನಂ ಪ್ರಾಪ್ಯಸು ಶಾಶ್ವತವಾತಿನ ಸ್ಥಾನನು ಶಾಶ್ವತವಾತಿನ ಸ್ಥಾನವೋ ವಿಚ್ ಇಸ್ ದಟ್ ಸ್ಥಾನ ಶಾಶ್ವತವಾತಿ ಭಗವಂತನ ಪಾದಕಮನ ಗೋಲೋಕ ರೈಟ್. ಸೊ ಇತ್ತ ಭಗವಂತ ನಮಕ್ ಒಂಜಿ ಆಫರ್ ಕೊರೊಂದಿಲ್ಲ ಇರುತ್ತ. ಭಗವದ್ಗೀತೆಯನ್ನು 12 ಮದಿನ ಓದುದಾರ್ ಮಾತಾರ್ಲ ಅಕ್ಲೆಗೊಂಜಿ ಭಗವಂತ ಆಪ್ಷನ್ ಕೊರೊಂದಿಲ್ಲ ಎಂಚಿನ ಆಪ್ಷನ್ ತೂಕ ಇತಿತ್ತೆ ಜ್ಞಾನ ವಾಕ್ಯಾತಂ ಗುಹ್ಯತರಮಯ ವಿಮಶ್ರೇಣ ಯಥೇಚ್ಛಸಿ ತಥಾ ಕುರು. ಹೀಗೆ ನಿನಗೆ ಭಗವಂತ ಪನ್ನೊಂದಿಲ್ಲ ಹೀಗೆ ನಿನಗೆ ಗುಹ್ಯಕ್ಕಿಂತ ಗುಹ್ಯತರವಾದ ಜ್ಞಾನವನ್ನು ವಿವರಿಸಿದ್ದೇನೆ. ಸೊ ನಮ್ಮ ಮಾತೆರೆಗ್ಲ ಗೊತ್ತೊಂದು ಗುಹ್ಯತಮ ಜ್ಞಾನವು ರೈಟ್. ಇದನ್ನು ಕುರಿತು ಸಂಪೂರ್ಣವಾಗಿ ವಿಮರ್ಶಿಸಿ ನಿನ್ನ ಇಷ್ಟದಂತೆ ಮಾಡು. ಸೊ ಭಗವಂತ ನಮಕ್ ನಮ್ಮ ಇಷ್ಟ ಐತಿನಂತ ನಮ್ಮ ಮಲ್ಕೊಡುಗೆ. ಸೊ ಆಪ್ಷನ್ಸ್ ನಮ್ಮಕೊಂಡು ಭೌತಿಕ ಆಧ್ಯಾತ್ಮಿಕ ಸಮ್ಟೈಮ್ಸ್ ಆಧ್ಯಾತ್ಮಿಕ ಸಮ್ಟೈಮ್ಸ್ ಭೌತಿಕ ಬಹುಮತ 4 ಆಪ್ಷನ್ಸ್ ಉಂಡು ನಮಕ್. ಸೊ ಇಟ್ ಡಿಪೆಂಡ್ಸ್ ಅಪಾನ್ ಅಸ್ ಅಂಡ್ ನಮ್ಮ ತೂವೊಂದು ಅರ್ಜುನ ಇಸ್ ದ ಫಸ್ಟ್ ಸ್ಟೂಡೆಂಟ್. ಸೊ ಪ್ರಭುಪಾದ್ ಪನ್ಪೆರ್ ಅರ್ಜುನ ಫಸ್ಟ್ ಸ್ಟೂಡೆಂಟ್ ರೈಟ್. ಸೊ ಅಪಗಾಂಡ ಅರ್ಜುನ ದಾದೆನ್ ತೂತಿರ್ತುಲ್ಲೆ ಭಗವದ್ಗೀತೆ ದಾದೆನ್ ಅರ್ಥ ಮಾಡ್ತಿರ್ತಿಲ್ಲ. ದಟ್ಸ್ ದ ಒರಿಜಿನಲ್ ನಾಲೆಜ್. ಅಂಡ್ ಅರ್ಜುನನ ಆನ್ಸರ್ ನಮ್ಮ ಭಗವದ್ಗೀತೆ ಸರಿಯಾದ ಅರ್ಥ ಮಾಡ್ತಿಲ್ಲ. ಅರ್ಜುನನ ಆನ್ಸರ್ ಆಕ್ಚುಲಿ ನಮ್ಮ ಆನ್ಸರ್ ಆಗ್ಕೊಂಡಿದೆ. ಅರ್ಜುನ ದಾದ ಪಂದ್ಯ ಅರ್ಜುನ ಉವಾಚ ನಷ್ಟಮೋಹ ಸ್ಮೃತಿರ್ಲಬ್ಧ್ವಾ ತತ್ಪ್ರಸಾದಾನ್ಮಯಾಚ್ಯುತ ಸ್ಥಿತೋ ಅಸ್ಮಿ ಗತ ಸಂದೇಹ ಕರಿಷ್ಯೇ ವಚನಂ ತವ. ಅರ್ಜುನ ಹೀಗೆ ಹೇಳಿದರು. ಎಸ್ ಮಾತೆಲ್ಲ ಪಂಪೇರು ಕೃಷ್ಣ ಆಪ್ಷನ್ ಕೊರಿಯರ್ ಎಡ್ಡೆ ಭಗವಂತ ಬಟ್ ಭಗವಂತ ಎಡ್ಡೆ ಅಂಡ ನಮ್ಮಲ್ಲ ಎಡ್ಡೆ ಅವರು. ವಿ ಶುಡ್ ಬಿ ವೆರಿ ವಿ ಹ್ಯಾವ್ ಟು ವೆರಿ ಕೇರ್ಫುಲ್. ನಮ್ಮ ದಾದಿನ ಆಪ್ಷನ್ ಆಪ್ಟ್ ಮಲ್ಪ ಅರ್ಜುನನ್ ದಾದನ್ ಆಪ್ಟ್ ಮಲ್ತೆ. ಅರ್ಜುನನ್ ಹೀಗೆ ಪ್ರಿಯ ಕೃಷ್ಣ ಚ್ಯುತಿ ಇಲ್ಲದವನೇ ಅಚ್ಯುತ. ನನ್ನ ಮೋಹವು ಮಾಯವಾಯಿತು. ನನ್ನ ಮೋಹ ಪೋಡು ನಿನ್ನ ದಯೆಯಿಂದ ಸಂಪ್ರಸಾದ ನನ್ನ ಸ್ಮೃತಿಯನ್ನು ಮತ್ತೆ ಪಡೆದಿದ್ದೇನೆ. ಈಗ ನಾನು ದೃಢ ಮನಸ್ಸಿನಲ್ಲಿದ್ದೇನೆ. ನನ್ನ ಸಂದೇಹಗಳಿಂದ ಬಿಡುಗಡೆಯಾಗಿದ್ದೇನೆ. ನಿನ್ನ ಅಪ್ಪಣೆಯಂತೆ ನಡೆಯಲು ಸಿದ್ಧನಾಗಿದೆ. ಸೊ ಭಗವಂತನ ಅಪ್ಪಣೆ. ಸೊ ಫಸ್ಟ್ ಗೆ ಅರ್ಜುನನ ಥಾಟ್ಸ್ ಎಂಚೆತ್ತ ಭಗವಂತದ ವಿಮುಖವಾದಿತ್ತ ಇತ್ತೆ ಸೇವೋನ್ಮುಖ. ಫಸ್ಟ್ ಗೆ ವಿಮುಖ ಓ ಭಗವಂತ ಯುದ್ಧ ಮಲ್ಪ ಅನ್ಪನಂದಿಲ್ಲೇರ ಎಂಕ ಕೊಡ್ಚಿ ಯುದ್ಧ ಮಲ್ಪರ ಅಂಡ್ ಲಾಸ್ಟಿಗ್ ಎಸ್ ಈ ರೆಂಚ ಪನ್ಪರು ಅಂಚ ಮಲ್ಪ. ಸೊ ನಮ್ಮ ಸ್ಟಾರ್ಟಿಂಗ್ ಕೃಷ್ಣ ವಂಶ ಸ್ಟಾರ್ಟಿಂಗ್ ಬಂದಾಗ ನಮ್ಮ ಒಕ್ಕ ಭಗವಂತನ ಥಾಟ್ಸ್ ಮ್ಯಾಚ್ ಆಪುಜಿ. ಭಗವಂತ ದಾಯಿಗಿಂಚ ಪನ್ನೊಂದಿಲ್ಲೆ ಯಾನ್ ಖುಷಿಟ್ಟುಲ್ಲ ಭೌತಿಕ ಜಗತ್ತಡ್ ಭಗವಂತ ದಾಯಿಗ ದುಃಖಾಲಮ ಶಾಶ್ವತಂ ಪನ್ನೊಂದಿಲ್ಲೆ ನೋ ಅಂಚ ಅವರ ಸಾಧ್ಯ ಇಚ್ಚಿ. ದೆನ್ ಲೇಟರ್ ನಮಕ್ ಅರ್ಥ ಆಪುಂಡು ಎಸ್ ಭಗವಂತನ ಪಂತಿನ ಕರೆಕ್ಟ್ ಅಂಚ ಅದು ಭಗವಂತ ಪಂತಿನನೇ ಯಾನ್ ಮಲ್ಪ ಅರೆಗ್ ಭಕ್ತಿ ಸೇವೆ ಮಲ್ಪ. ದ್ಯಾಟ್ ಶುಡ್ ಬಿ ಅವರ್ ಕನ್ಕ್ಲೂಷನ್. ಯಾನ್ ಭಕ್ತಿ ಸೇವೆ ಮಲ್ಪ ಯಾನ್ ಭಗವಂತ ಪಂತಿನ ಲೆಕ್ಕ ಚಾಂಟಿಂಗ್ ಮಲ್ಪ. ಸೊ ಭಗವಂತ ದಾದೆನ್ ಪಂತ್ಯ ಮನ್ಮನಾಭವ ಮದ್ಭಕ್ತೋ ಮಧ್ಯಾಜಿ ಮಾಂ ನಮಸ್ಕುರು ಮಾಮೇವ ಸತ್ಯಂ ತೇ ಪ್ರತಿಜಾನೆ ಪ್ರಿಯೋಸಿ ಮೇ. ಸೊ ಭಗವಂತ ಪಂತಾರೆ ಸತ್ಯ ಪುನಃ ಸತ್ಯ. ಸೊ ಭಗವಂತ ಪಂತೇನೆ ಯಾನೊಂದು ಸತ್ಯ ಪನ್ನೊಂದಿಲ್ಲ ಅರ್ಜುನ ಎಂಚಿನ ಏರ್ ಮನ್ಮನ ಎನ್ನ ಮಿತ್ತು ಮನಸ್ಸಂದೀಪೆರ್ ಕೃಷ್ಣ ಕಾನ್ಶಿಯಸ್ನೆಸ್ ಮಚ್ಚಿತ ಮದ್ಗತ ಪ್ರಾಣ ರೈಟ್. ಈವನ್ 10th ಚಾಪ್ಟರ್ ಭಗವಂತ ಪಂಚರ್
ಸೊ ಮನ್ಮನ ಭವ ಮದ್ಭಕ್ತೋ ಏಪಲಯನ್ನ ಮನಸ್ಸನ್ನು ಸೊ ಮಾತೆಲ್ಲ ಮನಸ್ಸು ಬೇತೆ ಬೇತೆ ಕೊಡಿಕೊಂಡು ఒక ಮಸ್ತ್ ಜನಕ್ಕೆ ಏನು ಹೌ ಟು ಕಂಟ್ರೋಲ್ ಅವರ್ ಮೈಂಡ್ ಎಂಚ ಕಂಟ್ರೋಲ್ ಮಾಡ್ಕೊಳ್ಳಿ. ದಿಸ್ ಇಸ್ ದ ಈಸಿಯೆಸ್ಟ್ ವೇ. ಮನ್ಮನ ಭವ ಮದ್ಭಕ್ತೋ ಮದ್ಯಾಜೀಮ ನಮಸ್ಕುರು. ಯಾವಾಗ್ಲೂ ನನ್ನ ಕುರಿತು ಚಿಂತಿಸು, ನನ್ನ ಭಕ್ತನಾಗು, ನನ್ನನ್ನು ಪೂಜಿಸು, ನನಗೆ ನಮಸ್ಕಾರ ಮಾಡು. ಆಗ ನೀನು ನಿಶ್ಚಯವಾಗಿಯೂ ನನ್ನ ಬಳಿಗೆ ಬರ್ತೀಯ. ನೀನು ನನ್ನ ಪ್ರಿಯವಾದ ಸ್ನೇಹಿತನಾದ್ರಿಂದ ನನಗೆ ಈ ಭರವಸೆಯನ್ನು ನಿನಗೆ ಈ ಭರವಸೆಯನ್ನು ಕೊಡುತ್ತೇನೆ. ಸೊ ಪ್ರಿಯೋಸಿನಿ ಭಗವಂತನ ಪ್ರಿಯವಾತಿನ ಭಕ್ತ ಅರ್ಜುನ. ಸೊ ಅರ್ಜುನನ ಒಂದು ಕರುಣೆದ ನಮಕ್ ಭಗವದ್ಗೀತೆ ತಿಕ್ಕೊಂಡು ರೈಟ್. ಸೊ ಅರ್ಜುನ ಏನಿ ಕ್ವಶನ್ ಕೇಂದ್ರ ನಮಕ್ ಭಗವದ್ಗೀತೆ ಇತ್ತಿచ్చు. ಸೊ ಭಗವಂತ ಅರ್ಜುನಾಗ್ ಭರವಸೆ ಕೊರೊಂದು ಪಂಡ ಅರ್ಥ ಇಂಚಿನ ಆಕ್ಚುಲಿ ಅವ್ರು ನಮಕ್ಲೆ ಭರವಸೆ ಕೊರೊಂದಿಲ್ಲ ಭಗವಂತ. ಸೊ ಅರ್ಜುನಾಗ್ ಭರವಸೆ ಕೊಂಡ ಭಗವಂತ ನಮಕ್ಲ ಭರವಸೆ ಕೊಡ್ತೆ. ಡೆಫಿನೆಟ್ಲಿ ನಮಕ್ಲ ಗೆತನ್ ಹೋಪರ್ ಅಂಡ್ ವಿ ಶುಡ್ ಬಿ ರೆಡಿ ಟು ಸರೆಂಡರ್. ವಿ ಶುಡ್ ಸರೆಂಡರ್ ಟು ಕೃಷ್ಣ. ಅಪಾಗ ಮಾತ್ರ ಸಾಧ್ಯ. ಸರ್ವಧರ್ಮಾನ್ ಪರಿತ್ಯಜ್ಯ ಮಾಮೇಕಂ ಶರಣಂ ವ್ರಜ ಅಹಂ ತ್ವಾಂ ಸರ್ವ ಪಾಪೇಭ್ಯೋ ಮೋಕ್ಷಯಿಷ್ಯಾಮಿ ಮಾ ಶುಚ. ಸೊ ಭಗವಂತ ಹೇಳ್ತಾರೆ ಡೆಫಿನೆಟ್ಲಿ ಏನಲ್ಪ ಬರ್ಪಾರ್ ಮಾತೊಂಜಿ ಧರ್ಮಾನ್ ಪರಿತ್ಯಜ್ಯ. ಧರ್ಮಾನ್ ಪರಿತ್ಯಜ್ಯ ಪಂಡ ಅರ್ಥ ಎಂಚಿನ ಇಡಮುಟ್ಟ ಓ ಮಾತ ಯೋಗ ಪಂಡ್ಯಾರ ಭಗವಂತ. ವಿಚ್ ಆಲ್ ಯೋಗಾಸ್ ಎಸ್ ಬೇಗ ಪಂಡ ಓ ಮಾತ ಯೋಗ ಪಂಡ್ಯಾರ ಜ್ಞಾನ ಯೋಗ, ಯೋಗ, ಯೋಗ. ಕರ್ಮಯೋಗ, ಜ್ಞಾನಯೋಗ, ಧ್ಯಾನಯೋಗ, ಅಷ್ಟಾಂಗ ಯೋಗ, ಭಕ್ತಿ ಯೋಗ. ಸೊ ಭಗವಂತ ಹೇಳ್ತಾರೆ ಕರ್ಮಯೋಗ, ಧ್ಯಾನಯೋಗ ಮತ್ತು ಒಂಚೂರು ಧರ್ಮದ ಬಗ್ಗೆ ఒక ವರ್ಣಾಶ್ರಮ ಧರ್ಮ ಮಾತ ಪಂಡ್ಯಾರ ಭಗವಂತ. ಸ್ವಧರ್ಮ, ವರ್ಣಾಶ್ರಮ ಧರ್ಮ, ఒక ಭಕ್ತಿ ಒಂದು ಕರ್ಮಯೋಗ, ನಿಷ್ಕಾಮ ಕರ್ಮಯೋಗ, ಸಕಾಮ ಕರ್ಮಯೋಗ ಮಾತ ಟೈಪ್ ಪಂಡ್ಯಾರ ಭಗವಂತ. ಭಗವಂತ ಎಲ್ಲಾ ಧರ್ಮವನ್ನು ಪರಿತ್ಯಜಿಸಿ ಭಗವಂತ. ಕೆಲವರೇನು ಮೋಸ್ಟ್ಲಿ ಭಗವದ್ಗೀತೆ ರಾಂಗ್ ಆಗ್ತಾರೆ. ಮೇ ಬಿ ಸರ್ವ ಅಧರ್ಮಂದು ನೋ ಭಗವಂತದಾದ ಒಂದು ಸರ್ವ ಧರ್ಮ ಮಾತ್ರ ಧರ್ಮನ್ನು ಗುಡುದು ಭಗವಂತ ಪನ್ನದಿಲ್ಲ. ಸರ್ವಧರ್ಮ ಅಂತರಿತ್ಯಜ್ಯ ಮಾತ್ರ ಧರ್ಮ ಮಾಂ ಏಕಂ ಶರಣಂ ವ್ರಜ. ಎನ್ನ ಒಂಜೆ ಎನ್ನನ್ ಮಾತ್ರ ಶರಣಿಗೆ ನನಗೆ ಶರಣಾಗತಿ ಆಗು. ನಾನು ನಿನ್ನನ್ನು ಎಲ್ಲಾ ಪಾಪಗಳಿಂದ ಮುಕ್ತನಾಗಿ ಮಾಡ್ತೇನೆ. ಕರ್ಣೇಶನ ಖಾಲಿ ಭಕ್ತಿ ಯೋಗನ್ ಮಲ್ಪು ನಿನ್ನ ಮಾತ ಭಗವಂತ ಬಂಡರ ಸ್ವಲ್ಪ ಪಾಪೇಭ್ಯೋ ಸರ್ವ ಪಾಪೇಭ್ಯೋ ಮಾತ ಪಾಪನ ಜ್ಞಾನ ದೆಪ್ಪ ಮೋಕ್ಷಯಿಷ್ಯಾಮಿ ಮಾ ಶುಚಃ. ಇದಂ ತೇ ಭಗವಂತ ಬಂತ ಒಂದು ಜ್ಞಾನನ್ನು ಭಕ್ತನಲ್ಲದವನಿಗೆ ಹೇಳಬಾರದು. ಭಕ್ತಿ ಸೇವೆ ಭಗವಂತ ಅಸೂಯೆ ಪಡುವೇರು ಅಕ್ಲೆಗ್ ನಮ್ಮ ಕಂಡ್ರೆ ಬಲ್ಲಿಗೆ ಆಂಡ ಪ್ರೀಚಿಂಗ್ ಮಲ್ಪುನಾಗ ನಮ್ಮ ಪನ್ನೋಡ್ ಹಾಕ್ತೀವಿ ಆಂಡ ಅಕ್ಸೆಪ್ಟ್ ಮಲ್ತುಜಿಂದ ದೆನ್ ವಿ ಶುಡ್ ನಾಟ್ ಟ್ರೈ ಹೊರ ಪನ್ನು ವಿವರಿಸಬಾರದು. ఒక ఏరు నేను భక్తనక్లే. సో నమక్ ఎంచ ಗೊತ್ತಾಪುಂಡು ಭಕ್ತ ಏರು ಅಭಕ್ತ ಏರು ಅಂತ. ಸೊ ಮಾತರಿಗ್ಲ ಪ್ರೀಚ್ ಮಲ್ಪುನಾಗ ಕೆಲವೇರು ಬರ್ಪೇರು ಭಗವದ್ಗೀತೆನ್ ಕೇಂದ್ರೆ ಅಂತ ನಿಖಿಲ್ ನಿಂಚ. ಸೊ ಇಫ್ when you tell to others ನಿಖಿಲ್ ಬೇತೆ ಡಿವೋಟೀಸ್ ನಕ್ಲ ಪನ್ನಂಗ ಭಗವಂತನ ಭಕ್ತಿ ಒಂದು ಭಗವದ್ಗೀತದ ಬಗ್ಗೆ ಅಂಚಿನೊಂಚಿ ಜನ ಡೆಫಿನೆಟ್ಲಿ ಭಗವಂತ ಬಂತಾರೆ ಅಕ್ಲೆ ನ್ಯಾನ್ ಗೆತ್ತೊಂದು ವಾಪಸ್ ಪ್ರಪಂಚದಲ್ಲಿ ಏನಗಿಂತ ಪ್ರಿಯನಾದ ಸೇವಕನಿಲ್ಲ ಭಗವಂತ ಬಂತಾರೆ. ಇಂಚಿನ ಒಂಜಿ ಸೇವಾ ಭಾವ ಏರ್ ಎನ್ನ ಭಗವದ್ಗೀತೆಯನ್ನು ಬೇತೆಕ್ಲೆ ಪನ್ಪೇರು ಅಂಚಿನ ಒಂಜಿ ಪ್ರಿಯವಾತಿನ ಜನ ಏರ್ಲೆ ಇಚ್ಚಿ. ಸೊ ನಮ್ಮ ಮಾತೆರೆಗ್ಲ ಭಗವದ್ಗೀತೆದ ಬಗ್ಗೆ ಪ್ರಚಾರ ಮಾಡ್ಕೊಡು. ಸೊ ಎಂಚ ನೆಕ್ಸ್ಟ್ ಬ್ಯಾಚ್ ಸ್ಟಾರ್ಟ್ ಆನಾಗ ಜಾಸ್ತಿ ಜನ ಗೆತ್ತನ್ ಬಲೆ ಒಂಜೊಂಜಿ ಜನ ಏತು ಜನ ಒಲ್ಲಾರ ಮುಲ್ಪ ನಿಖಲ್ ಒಂಜೊಂಜಿ ಜನ 5 ಜನಕ್ಕೆ ಗೆತ್ತೊಂದ್ ಬರ್ತಲ್ಲ ಭಗವಂತ ಖುಷಿ ಆವಂದ. ಅಟ್ಲೀಸ್ಟ್ ಭಗವಂತ ಒಂಜಿ ಜನ ಗೆತ್ತೊಂದ್ ಬರ್ತನಲ್ಲ ದಟ್ ಈಸ್ ಆಲ್ಸೋ ವೆರಿ ಗ್ರೇಟ್ ಥಿಂಗ್. ಸೊ ನಮ್ಮ ಪವಿತ್ರ ಸಂಭಾಷಣೆ ಭಗವದ್ಗೀತನ ಪೂಜೆ ಎಂಚ ಮಲ್ಪಡಿ ಭಗವದ್ಗೀತೆದ ಪೂಜೆ ಮಲ್ಪರು ಆಮೇಲೆ ನಿಜವಾದ ಪೂಜೆ ಎಂಚ ಮಲ್ಪಡಿ ಬುದ್ಧಿ ಶಕ್ತಿಯಿಂದ ನನ್ನನ್ನು ಪೂಜಿಸ್ತಾರೆ. ಬುದ್ಧಿ ಶಕ್ತಿ ಪಂಡ ಭಗವದ್ಗೀತೆನ ಓದುದು ಅವನ್ ತೆರಿದು ನಮ್ಮ ಪೂಜೆ ಮಲ್ಪುನ ಅವು ಭಗವದ್ಗೀತದ ನಿಜವಾದಿನ ಪೂಜೆ. ದೇವರನ್ನ ಕೋಣೆಡು ರೆಡ್ ಕಲರ್ದ ಕುಂಟು ಕಟ್ಟದ ನಮ್ಮ ದೀಪುನ ಅವು ಪೂಜೆ ಆಗ್ತದೆ. ನನ್ನನ್ನು ಶ್ರದ್ಧೆಯಿಂದ ಮತ್ತು ಅಸೂಯೆ ಇಲ್ಲದೆ ಅಸೂಯೆ ಪಂಡ ಖಾಲಿ ಭಗವಂತನ್ ತೂದ ಅಸೂಯೆನ ಬೇತೆ ಡಿವೋಟೀಸ್ ನಕಂತೂದ ಅಸೂಯೆ ಎಲ್ಲ ನಮ್ಮ ಪಡೆಯರ ಬಲ್ಲಿ ಭಕ್ತ ಬೊಕ್ಕ ಬೇತೆ ಡಿವೋಟೀಸ್ ನಕಲ್ ನಮಿತ್ ಪ್ರಭುಪಾದ್ ನಮಿತ್ ಶ್ರದ್ಧೆಡು ನಮ್ಮ
ಕೇಳೋಡು ಅಪ್ಪಗ ಮಾತ್ರ ಅರ್ಥ ಮಾಡ್ತಾರೆ ಸಾಧ್ಯ ಉಂಟು. ಮನುಷ್ಯನು ಪಾಪ ಕರ್ಮಗಳಿಂದ ಮುಕ್ತನಾಗುತ್ತಾನೆ ಮತ್ತು ಪುಣ್ಯ ಕರ್ಮಿಗಳು ವಾಸಿಸುವ ಶೋಭಾಲೋಕದಲ್ಲಿ ಸೇರುತ್ತಾನೆ. ಅಂಚಿನ ಮಲ್ತನ ವಿದ್ಯಾರ್ಥಿನ ಜನ್ಮಕ್ಳಿಗೆ ತಿಕ್ಕೊಂಡು ಆಯ್ತು ಬೊಕ್ಕ ಭಗವಂತ ಮಾಡ್ಕೊಂತಾರೆ ಎಂಚಿನ ಆಕ್ಚುಲಿ ಮುಲ್ಪ ಸಂಜೆ ಕಂಕ್ಲೂಡ್ ಮಲ್ತೊಂದಿದ್ದಾರೆ. ಸಂಜೆ ಹೇಳಿದಾನೆ ಇಬ್ಬರು ಮಹಾತ್ಮರು ಕೃಷ್ಣ ಮತ್ತು ಅರ್ಜುನ ಸಂಭಾಷಣೆ ಕೇಳಿ ಹೀಗೆ ಕೇಳಿದನು. ಈಗ ಸಂವಾದವು ಇಷ್ಟು ಅದ್ಭುತವೆಂದರೆ ನನಗೆ ರೋಮಾಂಚನವಾಗುತ್ತದೆ. ಒಂದು ಧೃತರಾಷ್ಟ್ರ ಒಂಜಿ ಶಬ್ದಲ ಅರ್ಥ ಆಯ್ತು ಬಿಕಾಸ್ ದಾಯಿಗ್ ಡಿವೋಟೀಸ್ ನಕಲ ಮಿತ್ತ ಆಶ್ರಯಿತಂದು ಭಗವಂತನ ಭಕ್ತನ ಪಾಂಡವನಕ್ಲ ಮಿತ್ತ ಆಶ್ರಯಿತಂದು ಸೊ ಅರ್ಥನೇ ಆತೈತಿ ಭಗವದ್ಗೀತೆ. ಸೊ ನಮಕ್ಲ ಖಾಲಿ ಭಗವಂತನ ಮಿತ್ತತ್ತು ಭಗವಂತನ ಡಿವೋಟೀಸ್ ನಕಲ ಮಿತ್ತಲ್ಲ ನಮಗ್ ಶ್ರದ್ಧೆ ಹೋಗ್ಬೋದು. ವ್ಯಾಸರ ಕೃಪೆಯಿಂದ ಸೊ ಸಂಜೆಗೆ ಎಂಚತಿಕೊಂಡು ದಿವ್ಯ ದೃಷ್ಟಿ ವ್ಯಾಸರ ಕೃಪೆಯಿಂದ ವ್ಯಾಸ ಪಣ್ಣೇರು ಕೃಷ್ಣ ದ್ವೈಪಾಯನ ವ್ಯಾಸ. ಸೊ ನಾನು ಈ ಅತ್ಯಂತ ರಹಸ್ಯವಾದ ಮಾತುಗಳನ್ನು ಯೋಗೇಶ್ವರರಾದ ಕೃಷ್ಣನು ಸ್ವತಃ ಅರ್ಜುನನಿಗೆ ಹೇಳಿದಿರುವಾಗ ನೇರವಾಗಿ ಕೇಳಿದ್ದೇನೆ. ಸೊ ಅರ್ಜುನ ಮುಲ್ಪ ಸಂಜೆ ಪನ್ನೊಂದಿಲ್ಲ ಎಸ್ ಯಾನ್ ಕೇಂದ್ರ ಸೊ ವ್ಯಾಸ ಸಂಜೆಗೆ ದಾಯ್ಕೋರ್ನು ಬಿಕಾಸ್ ವ್ಯಾಸ ದೇವರ ಮಹಾಭಾರತ ಬರೀತೀನಿ ಸೈಕೋಸ್ಕರ 6ನೇ ಒಂಜಿನಿತ್ತು ಆಕ್ಚುಲಿ ಅಂಚ ನಮ್ಮ ಗುರು ಪರಂಪರೆ ಅಂಚ ಬರೋದು ನೋಡಿ ವ್ಯಾಸದೇವಿಯರ್ದು ನಮಕ್ ಒಂದು ಭಗವದ್ಗೀತದ ನಾಲೆಜ್ ಭಾಗವತದ ನಾಲೆಜ್ ತಿಕ್ಕೊಂಡು. ಸೊ ಸ್ವಲ್ಪ ಅದ್ಭುತವಾದ ಸಂಭಾಷಣೆ ಗಡಿಗೋರ ಸ್ಮರಣೆ ಮಲ್ತಂಡೆಲ್ಲ ರೋಮಾಂಚನವಾದದ್ದು. ಸೊ ಭಗವಂತ ಸಾರಿ ಸಂಜೆ ಮುಲ್ಪ ಪನ್ನೊಂದಿಲ್ಲ ಧೃತರಾಷ್ಟ್ರ ಅಂಡ ಧೃತರಾಷ್ಟ್ರದ ಅರ್ಥ ಅಂಡ ಒಂದು ಸೆಂಟೆನ್ಸ್ ವೈ ಭಗವಂತನ ಮಿತ್ತ ಅಶ್ವಯಿತ್ ಜಾಯ್ ಭಗವಂತ ಕೃಷ್ಣ ಅಂತ ಗೊತ್ತಿತ್ತು ಅಂಡ್ ಭಗವಂತನ ಡಿವೋಟೀಸ್ ನಕಲ್ನ ಮಿತ್ತ ಅಶ್ವಯಿತ್ ದಟ್ಸ್ ವೈ ಹಿ ಕುಡ್ ನಾಟ್ ಗೆಟ್ ದ ನಾಲೆಜ್ ಐ ಅಂಚಾದ ಭಗವಂತನ ನಾಲೆಜ್ ಐದು ತಿಕ್ಕಿಚ್. ಸೊ ನಮ್ಮ ಭಗವಂತ ಮಾತ್ರ ಅತಿ ಸೇವೆ ಮಲ್ಪುನ ಭಗವಂತನ ಶುದ್ಧ ಭಕ್ತಿ ಲಕ್ಷ ಪ್ರಭುಪಾತ್ 6 ಸೇವೆ ನಮ್ಮ ಮಲ್ಪೋದು. ರಾಜನೇ ಶ್ರೀ ಕೃಷ್ಣನ ಅದ್ಭುತ ರೂಪವನ್ನು ನಾನು ಮತ್ತೆ ಸ್ಮರಿಸದಂತೆಲ್ಲ ನನ್ನ ವಿಸ್ಮಯವು ಹೆಚ್ಚುತ್ತಿದೆ. ಸೊ ಮತ್ತೆ ಹರ್ಷ ಪಡುತ್ತಿದ್ದೇನೆ. ಸೊ ಅದಕ್ಕೋಸ್ಕರ ಮಸ್ತ್ ಜನ ಗಡಿಗೋರ ಭಗವದ್ಗೀತೆ ಕ್ಲಾಸಿಗೆ ಸೇರೋದಿಲ್ಲ ಬಿಕಾಸ್ ಜಾಸ್ತಿ ಕೇಳೋಡು ಜಾಸ್ತಿ ಅರ್ಥ ಮಾಡ್ಕೊಡು ಅವತ್ತನೇ ಜಾಸ್ತಿ ಖುಷಿ ಆಗುದು. ದಟ್ಸ್ ವೈ ಸೊ ಮುಲ್ಪ ಯತ್ರ ಯೋಗೇಶ್ವರೋ ಕೃಷ್ಣ ಯತ್ರ ಪಾತೋ ಧನುಧರ ತತ್ರ ಶ್ರೀ ವಿಜಯೋ ಭೂತೆ ಧ್ರುವಾನೀತಿರ್ಮತಿರ್ಮಮ. ಓಕೆ ಯತ್ರ ಯೋಗೇಶ್ವರ ಕೃಷ್ಣ. ಸೊ ಲಾಸ್ಟ್ ನಮ್ಮ ಮಾತಾಡ್ಲವರ ಒಂದು ಶ್ಲೋಕ ನಮ್ಮ ಅಂತ ಓಕೆ ಮಾತೆಲ್ಲ ಅನ್ಮ್ಯೂಟ್ ಮಾಡ್ತ. ಸೊ ಮಾತೆಲ್ಲವರ ಒಂದು ಶ್ಲೋಕನ ಯತ್ರ ಯೋಗೇಶ್ವರೋ ಸೊ ಅರ್ಥ ಇಂಚಿನ ಯೋಗೇಶ್ವರ ಅಂದ್ರೆ ಕೃಷ್ಣ. ಸೊ ಕೆಲವರು ಪಂತ ಭಗವದ್ಗೀತಾ ಪುಸ್ತಕ ನಿನಗೆ ಇದ್ದಾಪುಂಡಿಗೆ ಬಟ್ ಸಂಜಯ್ ಪನ್ಪುನ ಬೇತೇನೆ ಉಂಡು ಸಂಜಯದಾದ ಪನ್ನೊಂದಿಲ್ಲ ತತ್ರ ಶ್ರೀ ವಿಜಯೋ ಭೂತೆ ಧ್ರುವಾನಿರ್ಮತಿರ್ಮಮ ಅಲ್ಪದಾದ ಪುಣ್ಣು ಸ್ವಲ್ಪ ಅರ್ಜುನ ಬುಕ ಕೃಷ್ಣ ಧನುಧಾರಿ ಪಾರ್ಥ ಸಾರಥಿ ಕೃಷ್ಣ ಸ್ವಲ್ಪ ಒಪ್ಪೆರು ನಿಶ್ಚಯವಾಗಿ ಸಿರಿ ವಿಜಯ ಅಸಾಧಾರಣವಾದ ಶಕ್ತಿ ಮತ್ತು ನೀತಿ ಇವುಗಳು ಇರುತ್ತದೆ. ಇದು ನನ್ನ ಅಭಿಪ್ರಾಯ. ಸೊ ಸಂಜಯದಾದ ಒಂದೊಂದು ಲಾಸ್ಟ್ ಸ್ಟೇಟ್ಮೆಂಟ್ ಡೆಫಿನೆಟ್ಲಿ ಪಾರ್ಥ ಸಾರಥಿ ಕೃಷ್ಣ ఒక ಪಾರ್ಥನ್ ಒಂದು ಸಂಭಾಷಣೆ ನೀರು ಕೇನುವೇರ ಡೆಫಿನೆಟ್ಲಿ ಅಸಲ ಕೇನು ನೆಂಚ ಶ್ರದ್ಧೆ ಇಡ್ಕೆಂಡ ಡೆಫಿನೆಟ್ಲಿ ಕೃಷ್ಣನಲ್ಪ ವಾಪಸ್ ಹೋಗಲು ಸಾಧ್ಯ ಉಂಟು ಅಂಡ ನೆಂಚ ಭಕ್ತಿ ಸೇವೆ ಮಾಡ್ತಾರೆ. ಓಕೆ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ ಹರೇ ಕೃಷ್ಣ ಹರೇ ಕೃಷ್ಣ ಮಾತಾಜಿ.